ಅಷ್ಟೇ ಆಂಡಲ್ಲ ಎಂಗ್ಲ ಪ್ರೀತಿತ ದ್ಯೋತಕ ನಮ್ಮ ಕೋಟ್ರೋಗೊತ್ತು ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರಾಯನಂಚಿನ ಪದ್ಮನಾಭಣ್ಣೆ ಇರೆಗ್ ಸನ್ಮಾನದೊಟ್ಟಿಗೆ ಆಶೀರ್ವಾದ ಮಂತೊಂದುಲ್ಲೇರು ದಯದೇದು ಮಾತಿರ್ಲ ಗಟ್ಟಿಡೋರ ತಾಟಿ ಬಿಟ್ಟದು ಅವ್ರನ್ನ ಸೇವೆಗೆ ನಮ್ಮ ಗುರುಸಾವಡು ಬಂಟೆ ಬಂದು ನಂಗೆ ಭಾರಿ ಒಂಜಿ ಅಭಿಮಾನ ನಂಗೆ ಗೊತ್ತುಂಡು ವಾ ಒಂಜಿ ಕ್ಷೇತ್ರಗಳ ನಾವು ಅವು ಶೈಕ್ಷಣಿಕ ಆದಪ್ಪು ಧಾರ್ಮಿಕ ಆದಪ್ಪು ಸಾಮಾಜಿಕವಾದ ವಾ ಕ್ಷೇತ್ರಗಳ ನಮ್ಮ ದೆತ್ತೊಂದಂಡ ಅವಳು ಒಂಜಿ ಬಂಟೆರ್ನ ನೇತೃತ್ವ ಖಂಡಿತವಾದಲ ಉಂಡು ಬಂಡ ಜನ್ಮದ ಆಕಲಿ ಕೃಷಿ ಸಂಸ್ಕೃತಿದ ಹಿನ್ನೆಲೆ ಪುಟ್ಟು ಬಳತಿನಂಚಿನ ಶ್ರಮಜೀವಿಲು ಮಾತ್ರ ತಂದೆ ಒಂಜಿ ನೇತೃತ್ವ ಕೊರಿನಂಚಿನ ಜನಾಂಗ ತುಳುನಾಡದ ಉದ್ದಗಲಕ್ಕೂ ನಮ್ಮ ನಮ್ಮ ದುಂಬುದ ಕವಿಕಲ ಬಂತೇವೆ ಆಕಲೆ ನಮ್ಮ ತುಳುವರಿಗೆ ವಾ ರೀತಿದ ಪದನ ಉಪಯೋಗ ಮಲ್ತೇವೆ ಮಂಡದ ನಂಗೆ ಮಾತಾಡ ಗೊತ್ತು ಪೋಡು ಹೆಚ್ಚಿನ ಮಂಡ ಪದನರಿದು ನುಡಿಯಲುಂ ನುಡಿದುದನರಿಂ ಆರಯಲುಂ ಆರ್ಪರ್ ಆ ನಾಡವರ್ಕಲ್ ಚದುರಂ ಕುರಿತೋದದೇ ಶಾಸ್ತ್ರ ಪ್ರಯೋಗ ಪರಿಣತ ಮತಿಗಳು ಎಂದು ಅಕ್ಲೆ ಒವೇ ಒಂದು ವಿಷಯ ಇಲ್ಲ ದಾಯನ ಬಂಟೆರೆ ಅಕ್ಲೆ ದಾಳ ವಿದ್ಯೆ ಜಿಲ್ಲ ಅಕ್ಲೆ ಹೈಕೋರ್ಟ್ಗೂ ಸುಪ್ರೀಂ ಕೋರ್ಟ್ಗೂ ಹೋದು ಅಲ್ಪ ವ್ಯವಹಾರ ಮಾಡ್ತಾನೆ ಅಕ್ಲೆ ಆತ ತಂದೆ ಒವೇ ಒಂಜಿ ವಿಚಾರನು ಭಾರಿ ಶಾಸ್ತ್ರೋಕ್ತವಾದ ಪಾತೇರಿಲ್ಲ ತೆರಿನಕ್ಲೆ ಅವತ್ತಂದೆ ಅಕ್ಲೆ ಒವೇ ಒಂಜಿ ಧಾರ್ಮಿಕ ಅವಾರ್ಡ್ ಶೈಕ್ಷಣಿಕ ಅವಾರ್ಡ್ ಸಾಮಾಜಿಕ ಅವಾರ್ಡ್ ಅವಳು ಒಂಜಿ ನೇತೃತ್ವವನ್ನು ಕೊರ್ನಕ್ಲೆ ಹೋಟೆಲ್ ಉದ್ಯಮ ಉಪ್ಪು ಅತನ ಒಂದು ಶೈಕ್ಷಣಿಕ ಸಂಸ್ಥೆ ಉಪ್ಪು ನಮ್ಮ ಮಾತ ತೂವೊಂದುಲ್ಲ ಅವು ಮಾತ ಭಾರಿ ಉನ್ನತಿಡ್ ಬೆಳಗೊಂದು ಉಪ್ಪುನಂಚಿನ ಒಂಜಿ ಸಂಸ್ಥೆಲು ಅದು ಉಂಡು ಐಕೆ ನೇತೃತ್ವ ಕೊರ್ನಕ್ಲು ಬಂಟೆರು ನಂಗೆ ಭಾರಿ ಒಂಜಿ ಅಭಿಮಾನ ಅಂಚಾದೆ ಈ ಕೂಡಿಂಚಿ ಬಂಟೆರ್ನಕ್ಲು ಮಾತ ನಿಕ್ಲಿ ಒಂಜಿ ಅಧ್ಯಾಪಕರು ಪನ್ನ ಒಂಜಿ ರವೀಂದ್ರ ಮಾಸ್ಟ್ರು ನಮ್ಗೆ ಗೊತ್ತುಂಡು ಒಂಜಿ ಮೊರನೆ ಹರೇಕಳ ರಾಮಕೃಷ್ಣ ಹೈಸ್ಕೂಲ್ಡು ಒಂಜಿ 35 ವರ್ಷ ಸರ್ವಿಸ್ ಮಲ್ತನಂಚಿನ ಮಾಸ್ಟ್ರಿಗೆ ಅಲ್ಪದ ಆಡಳಿತ ಮಂಡಳಿದಕ್ಲೆ ಅಂಚನೆ ಜೋಕ್ಲು ಮತ್ತು ಮಾಸ್ಟರ್ಗಳು ಮತ್ತು ಸೇರಿದು ಒಂಜಿ ಅಭಿನಂದನೆ ಮಲ್ತೇವೆ ಐದು ಬೊಕ್ಕ ಭಾರೀ ಸಂಖ್ಯೆದ ಹಳೆ ವಿದ್ಯಾರ್ಥಿಗಳು ಮಾತ್ರ ಸೇರಿದು ಬೊಕ್ಕೊಂಜಿ ಭಾರೀ ಮಲ್ಲ ಒಂಜಿ ಎಂಜಿನ ಗೌರವ ಸನ್ಮಾನ ಮಲ್ತೇವೆ ಇತ್ತೆ ಇನಿ ಬಂಟ್ರೆ ಸಂಘಗಳು 4 ಗಂಟೆಗೆ ಆ ಕೊಣಾಜ ಗ್ರಾಮದ ಮಾತಾ ಭಾರಿ ಒಂದು 25 ಸಂಘ ಸಂಸ್ಥೆಗಳು ಮಾತ್ರ ಸೇರೊಂದು ಅವಳು ಒಂದು ಸಾರ್ವಜನಿಕ ಅಭಿನಂದನಾ ಸಮಾರಂಭವನ್ನು ಮಲ್ತೊಂದುಲ್ಲೇರು. ಸಾಮಾನ್ಯವಾಗಿ ಸಂಸದರು ಅಂಚನೆ MLA ಅಧಿಕಾರಿನಕಲೆ ಮಲ್ಲ ಜನಕಲಿಗೆ ಸನ್ಮಾನ ಮಲ್ತದೆ ಅಕಲೆ ಒಂದು ಎಷ್ಟು ಪ್ರಯೋಜನ ಪಡೆಯುವ ಸ್ವಾಭಾವಿಕ ಆಂಡ ಗುರುಸ್ಥಾನಗೂ ಒಂಜಿ ಗೌರವ ಕೊರ್ಪುಂಜಿ ಒಂಜಿ ಸಂಸ್ಕಾರ ಉಂಡತ್ತ ಅವು ಭಾರೀ ಮಲ್ಲ ಒಂಜಿ ಸಂಸ್ಕಾರ ಭಾರೀ ಮಲ್ಲ ಒಂಜಿ ಮರ್ಯಾದೆ ಐದು ನಿಕ್ಲಿನಿ ಈ ಅಮ್ಲಮಗವರು ಬಂಟ್ರ ಸಂಘದಾಗಲಿ ಕೊಡ್ತಾ ನಿಕ್ಲಿನ ಮನಸ್ಸಿಗೆ ಒಂಜಿ ಮಲ್ಲ ನಮಸ್ಕಾರ. ಶಕ್ತಿಯ ಕೊಡು ಹೇ ಪ್ರಭು, ಸತ್ಯಕ್ಕಾಗಿ ನಿಲ್ಲುವ ಛಲವ ದೀಪ್ತಗೊಳಿಸು ನನ್ನೊಳು. ಶಕ್ತಿಯ ಕೊಡು, ಶಕ್ತಿಯ ಕೊಡು, ಶಕ್ತಿಯ ಕೊಡು ಹೇ ಪ್ರಭು. ಎಡರ ಕಡಲ ತೆರೆ ಹೆಡೆಗಳು ಭೋರ್ಗರೆಯುತ್ತ ಬಂದರು, ತಡೆದು ನಿಲ್ಲುವ ಮಳಲ ತಡಿಯ ಬಲವ ನೀಡು ಶ್ರೀ ಗುರು. ಶಕ್ತಿಯ ಕೊಡು, ಶಕ್ತಿಯ ಕೊಡು, ಶಕ್ತಿಯ ಕೊಡು ಹೇ ಪ್ರಭು. ಸತ್ಯಕ್ಕಾಗಿ ನಿಲ್ಲುವ ಛಲವ ದೀಪ್ತಗೊಳಿಸು ನನ್ನೊಳು. ಶಕ್ತಿಯ ಕೊಡು. ಒಂಜಿ ಬಾರಿ ಬರ್ಸಗು ಅನೇಕ ಜೀವನು ನಾವೇನಿ ಕಳೆಯೊಂದ ಆತತ್ ಮಸ್ತ್ ಪ್ರಾಣಿಲೇನು ಅಂಚನೆ ಅಪಾರ ಆಸ್ತಿ ಪಾಸ್ತಿಯನ್ನು ಇನಿ ನಮ್ಮ ಈ ಕರ್ನಾಟಕ ತಂದೆ ಬೇತೆ ಬೇತೆ ರಾಜ್ಯಗಳು ನಮ್ಮ ದೇಶದಂತೆ ನಮ್ಮ ಕಳೆಯೊಂದ ಅಕ್ಲೆ ಮಾತ ಯಾನು ಈ ಸಂದರ್ಭಡು ಶ್ರದ್ಧಾಂಜಲಿ ಅರ್ಪಿಸ ಒಂದು ಐತ ಜೊತೆಗೆ
ನಮ್ಮ ಕರಿನ ವರ್ಷ ಮುಲ್ಪ ಒಂದುವೆ ವೇದಿಕೆಡು ಆಟಿದ ಕೂಟ ನಡಪದಿತ್ತ ಐಟ್ ಪ್ರಮುಖ ಪಾತ್ರ ವಹಿಸೋದು ಆ ಕಾರ್ಯಕ್ರಮ ಯಶಸ್ವಿ ಆಪೆರೆ ಕಾರಣ ಇನ್ನ ಕೆಲವತ್ತು ಬಂಟ ಬಾಂಧವ್ಯರು ಎಂಕ ಈ ಗ್ರಾಮದಕ್ಕಲು ಇನಿ ನಮ್ಮನ್ನು ಬಿಡ್ದು ಸ್ವರ್ಗ ಸೇರಿದಿರು ಅಕ್ಲಿನ ಇನ್ನು ಒಂಜಿ ನಮ್ಮ ಮುಲ್ಪ ನೆನಪಿನ ಒಂಜಿ ನಮ್ಮ ಆದ್ಯ ಕರ್ತವ್ಯವಾದುಂಟು ಮುಖ್ಯವಾದ ಶ್ರೀಯುತ ಶ್ಯಾಮ್ ಸುಂದರ್ ಶೆಟ್ಟಿ ಪಡ್ಯಾರಮ್ಮನೆ ಅಂಚನೆ ನಮ್ಮ ಈ ಒಂಜಿ ಗ್ರಾಮ ಸಮಿತಿದ ಅಧ್ಯಕ್ಷರಾದಿತ್ತಿನ ನರಸಿಂಹ ಅಳ್ವೀರ್ನ ಬೊಡೆದಿ ಶ್ರೀಮತಿ ನೀತಾ ಆಳ್ವ ಅಂಜನೆ ಅವ್ರನ್ನ ಮಗೆ ನಮನ ಆಳ್ವ ಅಂಜನೆ ಬಾಲಕೃಷ್ಣ ಶೆಟ್ಟಿ ಬೊಳಮಾಡಿ ಕಮಲಾಕ್ಷ ಶೆಟ್ಟಿ ಬೊಳಮಾಡಿ ಸದಾಶಿವ ಶೆಟ್ಟಿ ಪಡ್ಯಾರಮನೆ ಚಂದ್ರಾಸ್ ಮಾಣಾಯಿ ಪಡ್ಯಾರಮನೆ ಭಗವಂತ ಶೆಟ್ಟಿ ಪರಿಯಲಗುತ್ತು ಮೀನಾಕ್ಷಿ ಅಡ್ಯಂತಾಯ ಪಟ್ಟಮಗರ್ಗುತ್ತು ಕೆ.ಟಿ. ರೈ ಕೋಟ್ರಗುತ್ತು ಶ್ರೀತ ರಾಮದಾಸ್ ಅಡ್ಯಂತಾಯ ಪಟ್ಟಮಗರು ನೀವು ಕರೆನ ಒಂಜಿ ವರ್ಷಡು ನಮ್ಮ ಗೋಚರಗೂ ಬೈದಿನ ಸ್ವರ್ಗಸ್ಥರಾಯಿನ ನಮ್ಮ ಸಮಾಜ ಬಾಂಧವರು ಮೊಕಲ್ನ ಆತ್ಮಗೂ ಚಿರಶಾಂತಿ ತಿಕ್ಕಡು ಅಂಜನೆ ಮೊಕಲ್ನ ಕುಟುಂಬಗೂ ಆ ಒಂಜಿ ಅಕ್ಲನ ಅಗಲಿಕೆನು ಒಂಜಿ ಶಕ್ತಿನ ಕೊರಡು ಬಂದು ಆ ಭಗವಂತಡ ಕೇನೊಂದು ಅಕ್ಲಿಗೆ ಶ್ರದ್ಧಾಂಜಲಿ ಸಲ್ಲಿಸ ಒಂದು ಮಾತಾ ಬಿನ್ನೆರೆ ಗಣ್ಯರೆ ಎದುರುಡು ಸೇರ್ದಿನಂಚ ನಮ್ಮ ಅಮ್ಲಮೊಗರು ಗ್ರಾಮ ಬಂಟೆರು ಅಂಚನೆ ಬರಿತ ಹರೇಕಳದ ಮುನ್ನೂರದ ಮಾತ ಬೈದರು ಮಾತ ಬಂಟ ಬಂದುಲೆ ಅಂಚನೆ ನಮ್ಮ ಕೋರಿಕೆಗೆ ನಮ್ಮ ಒಂಜಿ ಲೆಪ್ಪುಗೆ ಹೋಗೊಡ್ದು ಕೆಲವು ಹಲವಾರು ಜಾತಿದ ನಮ್ಮ ಬಂದುಲ್ಲ ಬೈದರು ಮಾತೆರೆಯನ್ನ ಇನಿ ಒಂಜಿ ಎದುಕುನ್ನ ಸಂದರ್ಭ ಎದುಕುನ್ನ ಹಿಡಿದು ದುಂಬು ಒಂಜಿ ಇನಿತ್ತ ಪೊಯ್ಸತಿ ನಮ್ಮ ಆಟಿದ ತಿಂಗೊಳ್ಡು ಆಟಿಡೊಂಜಿ ಕೂಟ ಅಂದ್ ಮಾಡೋದು ಮಂತ ಅಪಾಗ ಮಸ್ತ್ ನಮ್ಮ ಬಂಟ ಬಂದುಲು ಬತ್ತದು ಭಾರಿ ಶೋಕದ ಒಂಜಿ ಕಾರ್ಯಕ್ರಮ ಪೊಯ್ಸತಿ ಇಂಚಾನೆ ಬಿನ್ನೆರೆನ ಮೊದಲೆತ್ತದು ಅಕಲ್ನ ಗೌರವ ಉಪಸ್ಥಿತಿಡು ನಮ್ಮ ಭಾರಿ ಶೋ ಕೂಡ ಇನ್ನು ವ್ಯವಸ್ಥಿತವಾದ ಮಂತ ಇತ್ತ ಈ ಸತಿ ಆಟಿ ಕರೀದು ಪೋಪುನಂಚಿನ ಪೊರ್ತುಡು ಆಟಿ ಕರಿನಾಗ ಐಕೊಂಜಿ ಪುದರ್ ಆಟಿಡೊಂಜಿ ಕೂಟ ಮನ್ಪೆರೆ ಅಪ್ಪಜ ಆಟಿಡ್ದೊಂಜಿ ದಿನ ಕಡೆಸದು ನಮ್ಮ ಐಕೊಂಜಿ ಬಂಟೆರ್ನ ಕೂಡುಗಟ್ಟು ಪಂಡ ಇನಿತ ಅಮ್ಲಮೊಗರದ ಬಂಟೆರ್ನ ಕೂಡುಗಟ್ಟು ಅಂತ ಮಾಡಿದು ಐತ ಒಂಜಿ ಪುದಾರ್ಡು ನಮ್ಮ ಈ ಅಮ್ಲಮೊಗರದ ಬಂಟರ್ನಕ್ಲು ಮಾತೆರ್ಲ ಒಂಜಿ ಒಟ್ಟಿಗೆ ಸೇರೋಡು ಒಟ್ಟಿಗೆ ತೆಲಿಕೆ ನಲಿಕೆಡು ಪೊರ್ಲುಡು ಕೂಡ್ದು ಇನಿ ಒಂಜಿ ಒಟ್ಟಿಗೆ ಸೇರು ನಂಚಿನ ಅವಕಾಶ ಆವಡು ಒಂದು ಮನ್ಪುನ ದೃಷ್ಟಿಡು ನಮ್ಮ ಅಧ್ಯಕ್ಷರಾಯನ ಗ್ರಾಮದ ವಿಠಲ್ ಶೆಟ್ರು ಬೊಕ್ಕ ಅರ್ನ ಒಟ್ಟಿಗೆ ಇತ್ತಿನ ಅರ್ನ ಒಟ್ಟಿಗೆ ಬೆರಿಸಾಯದು ಪಂಡ ಆರೊಂಜಿ ಅಲ್ಪ ಇತ್ತನ್ನಲ್ಲ ಐಕೊಂಜಿ ಬೆರಿಸಹಾದು ನೇನು ಮನಪೋಡೆಯಿಂದ ಪನ್ಪುನ ಒಂಜಿ ಜವನೇರ್ನ ಟೀಮು ಅವು ನಮ್ಮ ಸಂದೀಪ್ ಶೆಟ್ಟಿ ಆದುಪ್ಪು ಅಂಚನೆ ಉತ್ತಮ್ರಿ ಬೊಕ್ಕ ನಮ್ಮ ಗಣೇಶ್ ಪಕ್ಕಳಿರು ಲತೀಶ್ ನಮ್ಮ ಸತೀಶ್ ಭಂಡಾರಿ ಸುರೇಶ್ ಶೆಟ್ಟಿ ಇಂಚಿನ ಮಾತ ಉತ್ಸಾಹಿ ತರುಣರು ನಮ್ಮ ಜವನೆ ಅವ್ರು ತಿಳ್ತಂದ್ರೆ ಎನ್ನ ಬಂತ ನಿನ್ನೆಲ್ಲ ಬಂದ್ಬಿಡು ಅಂಚ ಅನಿಲ್ ಬೊಕ್ಕ ನಮ್ಮ ಕೋಟದ ಮಿತ್ ಅಶೋಕ್ ಬೊಕ್ಕ ನಮ್ಮ ಅರ್ನ ಇರ್ನ ಮೇರು ಏಪಲ ಭಾರಿ ಇಂಟ್ರೆಸ್ಟೆಡ್ ಲೆಕ್ಕಲೇ ಇರು ಹೊರ ಮೇರು ಹೀರೆ ಅಂಚ ಅಂಚ ಗೋಪಾಲ್ ಶೆಟ್ರು ಸಾರಿ ಅವು ಹೊರರ ಮದತ್ ಓಪುಣತೆ ಇರುವಂತ ದೂರ ಹೊಡಲ್ಲ ಅಂಚ ಈ ಉತ್ಸಾಹಿ ತಂಡ ಇತ್ತಿನಡ್ದ ಹತ್ರ ಇನ್ನು ಮನ್ಪೆರೆ ಇನಿ ಸಾಧ್ಯ ಆತನು ಮನ್ಪೆರೆ ಯಾನು ಐನು ದಾಯಗ ಈ ಪುದರ್ಲೇನ್ ಕೆಲವು ಕೆಲವರನ್ನ ಬಿಡ್ದು ಅಂಚನೆ ಪ್ರವೀಣ್ ರೈ ಎಲ್ಲಿಯಾರು ಮುಕ್ಲು ಮಾತ ಮಸ್ತ್ ನೆಕ್ ಶ್ರಮ ಪಾಡ್ದೇರು ದಯ ಬಂಡ ಮಸ್ತ್ ಆ ಬೇಲೆ ಎಂದು ಆವಡು ನಂಡ ಮೊಕ್ಕಲು ಯಾನು ತೂಂದುಲ್ಲೆ ಮಸ್ತ್ ಸತಿ ಮೀಟಿಂಗ್ ಲೆಪ್ಪುನಗಲ ಪತ್ತನಗಲ ಮಾತ ಐಕೊಂಜಿ ಸಹಕಾರ ಆದ್ ಐಗ ತಗರಾದ ಉಂತುದು ಒಂದು ಆವಡೆ ಎಂದು ಮನ್ಪಡು ನಂಡ ಇಂಚಿನ ಜವನೇರ್ನ ಒಂಜಿ ಟೀಮ್ ಇತ್ತಿನೆಟ್ಟು ಅವು ಸಾಧ್ಯ ಆತನೊಂದು ಮಾಡೋದು ನಿಕ್ಲೆಗ್ ತೆರಿಪಾಯರ ಒಂಜಿ ಇಷ್ಟಪಡಪೆ ನನ್ನ ಮತ್ತೆ ಯಾಯಿ ಜಾವು ಗಟ್ಟಿಡ್ ಬೊಟ್ಟುಡಕ್ಲೆಗ್ ಈಜಿನ ನಮ್ಮ ಕೂಡ್ರೆ ಅಂಚ ಬಂದುಲೆ ಇನಿ ನಮ್ಮ ವರ್ಷ ಇತ್ತೆ ಈ ವರ್ಷ ಮಂದಿನಂಚಿನ ಕೂಟ್
ಈ ಕೂಡುಗಟ್ಟದ ಲೇಸಿಗೆ ನಮ್ಮ ಒಂಜಿ ಸ್ಟೇಜ್ ಒಂಜಿ ಫಂಕ್ಷನ್ ಬೋರ್ಡು ಐಕ್ ಒಂಜಿ ಇಂಚಿನಾಣ ಒಂಜಿ ಈ ಒಂಜಿ ಕಾರ್ಯಕ್ರಮ ಒಂಜಿ ಶೋಭೆ ಬರಡುಂದಂಡ ಒಂಜಿ ಸ್ಟೇಜ್ ಕಾರ್ಯಕ್ರಮಗಳು ಐಕೊಂಜಿ ನಮ್ಮ ಹಲವಾರು ಅತಿಥಿನಕ್ಲೆ ನಮ್ಮ ಇಡೀ ಆಹ್ವಾನ ಮಂತದ ಅಂಚನಗ ನಮ್ಮ ಲೆಪ್ಪುಗೂ ಅಕಲ್ನ ಏತೇ ಒಂಜಿ ಟೈಮ್ದ ಕೊರೆ ಇತ್ತುಂಡಲ್ಲ ಐನ ಮಾತ ಅಕಲು ಬರಿಕದಿದ್ದು ಇನಿ ನಮ್ಮೊಟ್ಟಿಗೆ ಸಹಕರಿಸದಿನ ನಂಗೆ ಭಾರಿ ಸಂತೋಷ ಅಕ್ಲೇನು ನಮ್ಮ ನಿಖಲ ಮಾತಿರ್ಲಬಹುದು ಯಾನು ಸ್ವಾಗತ ಮನ್ಪುನಂಚಿನ ಎನ್ನ ಧರ್ಮ ನಮ್ಮ ಹೊಲ ಈ 14 ಗ್ರಾಮ ಸೇರ್ದು ಒಂಜಿ ವಲಯ ಐಕ್ ನಮ್ಮ ಉಳ್ಳಾಲ ವಲಯ ಅಂದು ಬಂದ್ರೆ ಶೆಟ್ಟನ ಗುತ್ತಿಜಂದಿನ ಐತೆ ಸಾಧಾರಣ ಬಂಟ ಬಂಧುಲು ಏರ್ಲಜ್ಜರು ಅಂಚೆನ ಹತ್ರ ನಮ್ಮ ಅಧ್ಯಕ್ಷರಾಯನಂಚಿನ ಜಿತೇಂದ್ರ ಶೆಟ್ಟರು ನಮ್ಮೊಟ್ಟಿಗೆ ಒಳ್ಳೆರು ಭಾರಿ ಸಂತೋಷ. ಒಂಜಿ ಪಟ್ಟಿಗೆ ನಮ್ಮ ಅಮ್ಲಮಗರು ಗ್ರಾಮ ಸಮಿತಿಲ ಸೇರುಡು ಎಂಕುಲು ಪ್ರತಿ ಸಲ ಇ.ಸಿ ಮೀಟಿಂಗ್ ಪನ್ಪ ಒಂದಲೆ ನಿಕ್ಲೆಗ್ ವರ್ಷದ 24 ತಿಂಗಳದ ಒಂಜಿ ಅವಧಿಡು ದಯಮಂತದು ಪ್ರತಿ ಗ್ರಾಮಡು ಒಂಜಿ ಚಟುವಟಿಕೆ ಮಲ್ಪಲೇನು ನಮ್ಮ ಚಟುವಟಿಕೆ ಮಲ್ಪುನಿ ದಾಯಂದು ದಯಮಂತ ನೆನಪುದಿ ಒಳ್ಳೆ ಮಾತಿರ್ಲ ನಮ್ಮ ಮೂಲು ಬತ್ತದು ಒಣಸು ಮಲ್ತದು ಖುಷಿ ಪಾತಿರ್ದು ಪೋವರೆತ್ತು ಅವೆತ ಒಟ್ಟು ಖಂಡಿತ ಅವಳ ಒಂಜಿ ಅಜೆಂಡನೆ ಅವೆತ ಒಟ್ಟಿಗೆ ನಮ್ಮ ಸಂಘಟನೆ ಗಟ್ಟಿ ಅವಡು ನಮ್ಮ ಸಂಘಟನೆ ಗಟ್ಟಿ ಅಂಡ ಒರಿಯಾಗ ವಿರೋಧ ಮಲ್ಪೆರ ಅತ್ನ ಒರಿಯನ ಎದುರು ನಮ್ಮ ಉಂತದ್ದು ಫೈಟ್ ಮಲ್ಪೆರತ್ತೆ ನಮ್ಮ ಸಮಾಜಕ್ಕೂ ನಮ್ಮ ಗಟ್ಟಿ ಹಾಕ ಸಂಘ ಸಂಸ್ಥೆಯಲ್ಲಿ ಕೆಲಸದ ಆದ ಮಲ್ಪುನಿ
ನಮ್ಮ ಒಂದು ಜಾತಿ ಸಂಪನ್ಮೂಲವನ್ನು ಕ್ರೋಢೀಕರಣ ಮಲ್ತದ್ದು ಅವಳು ಖಂಡಿತವಾದ ಅಗತ್ಯತೆ ಏರೆಗೊಂಡು ಅಕ್ಲೆಗೆ ಒಂಚೂರು ಐನು ಪಟ್ಟುನ ಕೆಲಸ ಮಲ್ಪುಣಂಚಿನ ಮಹತ್ತರ ಜವಾಬ್ದಾರಿ ಮಾತ ಸಂಘ ಸಂಸ್ಥೆಗಳುಂಟು. ನಮ್ಮ ಬಂಟರ ಸಂಘ 18 ವರ್ಷದ ಪ್ರಾರಂಭ ಆನಾಗ ಒಂದೇ ರೀತಿದ ಆಶೋತ್ತರಗಳನ್ನು ದೀದು ಪ್ರಾರಂಭ ಆಯ್ತು. ಇಂಕ ಭಾರಿ ಖುಷಿ ದಾಯ ಪಂಡ ಎನ್ನ ಈ ಒಂಜಿ ನಮ್ಮ ಬಂಟರ ವಲಯ ಸಂಘದ ವ್ಯಾಪ್ತಿಡು ನಮ್ಮ ಮಸ್ತ್ ಮಿತ್ರರುಳ್ಳೇರು ಅಕ್ಕನೊಟ್ಟಿಗೆ ಪಾತೆರ್ನಾಗ ನಮ್ಮ ಉಳ್ಳಾಲ ವಲಯಡು ಭಾರಿ ನಮ್ಮ ಹಿರಿಯಕ್ಕಲು ಎನ್ನ ಬಂಟ್ ಸಂಘದ ಎನ್ನ ನನ್ನ ಖಾಲಿ 1 ವರ್ಷದ ಅವಧಿ ಇಪ್ಪುಣಿ 3 ವರ್ಷ ಮುಗಿಂಡು ಎನ್ನ ವಿಚಾರಣೆ ಪಂಪುಣಿತ್ತು ಎನ್ನೆರಡು ದುಂಬುದ ಅಧ್ಯಕ್ಷನಾಗ್ಲು ಮಂತ್ರ ಎಡ್ಡೆ ವ್ಯವಸ್ಥೆದ ಕೆಲಸದಾವರ ನಮ್ಮಡ 14 ಗ್ರಾಮದ್ದು ಭಾರಿ ಶೋಕದೊಂದು ಚೌಕಟ್ಟು ಒಂಜಿ ಭಾರಿ ಶೋಕದ ಪ್ರೇಮ್ ಉಂಡು. ಅವಳೊಂದು ಗ್ರಾಮ ಸಮಿತಿ ಅವಳ ಅಧ್ಯಕ್ಷರು ಕಾರ್ಯದರ್ಶಿ ಕೋಶಾಧಿಕಾರಿ ಪದಾಧಿಕಾರಿ ನಕಲು 4 ಇ ಸಿ ಮೆಂಬರ್ ಈ ವ್ಯವಸ್ಥೆದ ಚೌಕಟ್ಟು ದಾದನೆತ್ತ ಬೆನಿಫಿಟ್ ಎಂಚಿನ ಪಂಡ ಒಂಜಿ ಸಂಘಟಿತವಾದ ಕೆಲಸ ಮಲ್ಪರಾಪುಣ ಮೂಲ ಸಂಘಟಿತವಾದ ಸಮಾಜದ ಎಡ್ಡೆಗೊಂಜಿ ಕೆಲಸ ಮಲ್ಪನ ಅವಕಾಶ ಉಂಡು. ಆ ದೃಷ್ಟಿಡು ನಮ್ಮ ಹಿರಿಯಾಕಲು ನಮ್ಮ ಸಂಘ ಪ್ರಾರಂಭ ಆನಾಗ ಈ ಚೌಕಟ್ಟನ್ನು ನಾವು ಮಲ್ತದ 14 ಗ್ರಾಮ ಐಕೊಂಜಿ ಬೋರ್ಡ್ ಇತ್ತನ ಪದಾಧಿಕಾರಿ ನಕಲು ಒಂದು ತಂಡ 4 ಇ ಸಿ ಮೆಂಬರ್ ನಕಲು ಒಂಜಿ ವಲಯ ಸಮಿತಿ ಅವೆತ್ತ ಒಟ್ಟಿಗೆ ಮಸ್ತ್ ನಮ್ಮ ಸಮಾಜದ ನಾಯಕತ್ವದ ಎತ್ತೊಂದು ನಕಲು ಬಂಟೇರು ಪಂಡ ನಂಗೆ ಸಮಾಜೋಡು ಜವಾಬ್ದಾರಿ ಉಂಡು ಖಾಲಿ ನಮ್ಮ ಇಲ್ಲ ತುಂಡ ಯಾವುಜಿ ನಂಗೆ ಸಮಾಜೋಡು ಏರನ್ಲ ಬೇನೆ ಬೇಜಾರಿಗೆ ನಮ್ಮ ಸ್ಪಂದಿಸೋಡು ಅವು ನಮ್ಮ ಜವಾಬ್ದಾರಿ ಉಂಡು. ಆ ದೃಷ್ಟಿಡು ನಮ್ಮ ಸಂಘ ಪ್ರಾರಂಭ ಆನಗಣೆ ನಂಕೊಂಜಿ ವ್ಯವಸ್ಥೆ ಬೋಡು 14 ಗ್ರಾಮದ ಒಕ್ಕೂಟೋಡು ನಂಕೊಂಜಿ ವ್ಯವಸ್ಥೆ ಬೋಡು ಪಂಪನ ದೃಷ್ಟಿಡು ನಮ್ಮ ಭಾರಿ ದುಂಬುಡೆ ಪ್ರಯತ್ನ ಮಲ್ತೊಂದು ಬೈದ. ಆ ಪ್ರಯತ್ನ ಪಂಪುಂಡ ಎನ್ನ ಪ್ರಕಾರ ಅವು ಮಲ್ತದಿನ್ನಮ್ಮ ಅವು ಫೀಲ್ಡ್ ವರ್ಕ್ ಒಯ್ಕ್ ನಮ್ಮೊಂಜಿ ಕಟ್ಟಡದ ನಮ್ಮ ವರ್ಕ್ ಅಪಗ ಪ್ರಾರಂಭ ಆತನು ಪನ್ಪೇನ್ ದಯಪಂಡ ನಂಗೊಂಜಿ ವ್ಯವಸ್ಥೆ ಬೋಡು ನಂಗೊಂಜಿ ಬಿಲ್ಡಿಂಗ್ ಬೋಡು ನಂಗೊಂಜಿ ಆಫೀಸ್ ರೂಮ್ ಬೋಡು ಕುಳ್ಳದು ಪಾತೆರಿಯರೆ ಪನ್ಪುಣ ದೃಷ್ಟಿಡು ನಮ್ಮ ಆ ಒಂಜಿ ಕನಸು ಪ್ರಾರಂಭ ಆತನ ಅಪಗ. ಆ ದೃಷ್ಟಿಗೆ ಪೂರಕವಾದ ಇನಿ ನಮ್ಮ ಭಾರಿ ಹೆಮ್ಮೆಡು ಭಾರಿ ಗೌರವಡು ಇಡೀ ಪೂರ ಜಾತಿ ಸಮುದಾಯದಲ್ಲಿ ತೋಜವನಂಚಿ ವ್ಯವಸ್ಥೆನೆ ನಂಗೆ ಆ ಸೋಮನಾಥೆ ನಮ್ಮ ಅಸೇಗೋಲ್ಡಿ ಎತ್ತದೆ ಐಕ್ ನಂಗೊಂಜಿ ಭಾರಿ ಮಲ್ಲ ಒಂಜಿ ಶಕ್ತಿ ನಮ್ಮೊಟ್ಟಿಗೆ ವಿವೇಕ್ ಶೆಟ್ಟರ್ ಪನ್ಪುಣೊಂಜಿ ವ್ಯಕ್ತಿ ನಮ್ಮ ಒಳ್ಳೆ ಗೊತ್ತದಾರು ಭಾರಿ ಮಲ್ಲ ಶಕ್ತಿ ನಂಗೊಂಜಿ ಸಹಕಾರ ಕೊರ್ನೆದ್ದವರ ಭಾರಿ ಪೊರ್ಲುದೊಂಜಿ ನಮ್ಮ ಸಮಾಜ ಭವನ ನಮ್ಮ ಅಸೇಗೋಲ್ಡ್ ಲಕ್ಕದು ಉಂತುದು ಯಾನ್ ದಾಯ ಪನ್ಪೆ ಪಂಡ ಇದು ನಮ್ಮ ಪ್ರತಿ ಒಂಜಿ ಅಂಬ್ಲಮೊಗರದ ಗ್ರಾಮ ಸಮಿತಿದ ಪ್ರತಿ ಒಂಜಿ ಬಂಟಗ್ಲ ಗೊತ್ತಾವಡು ನಿಕ್ಕಲು ಸಮಾಜೋಡು ಆಕ್ಟಿವ್ ಆಗ್ಲಾಲಡು ಭಾರಿ ಒಂಜಿ ಪೊರ್ಲುದ ಒಂಜಿ ವ್ಯವಸ್ಥೆ ಆಗ್ತದೆ ಅಂಚಾದ ನಮ್ಮ ಪ್ರತಿ ಗ್ರಾಮದಕ್ಲೆಲ್ಲ ಈ ವಿಚಾರ ಮುಟ್ಟೋಡು ಇತ್ತ ಪಂಡ ನಮ್ಮ ಒಳಗಡೆ ಕಟ್ಟಡ ಆತಂಡು ನಮ್ಮ ಕಟ್ಟಡ ಇನ್ಕಮ್ ಪ್ರಾರಂಭ ಆತಂಡು ಅಂಡ ನಂಗೆ ಒರಿಪುಣ ಮಟ್ಟಗೂ ನಾವು ಬೈಜ್ಜ ದಯಪಂಡ ನಂಗೆ ಒಂಚೂರು ದುಡ್ಡದ ಋಣ ಉಂಡಾಯ್ತು ಸಾಲ ಉಂಡು ಎನ್ನಲೆ ಕೊಡು ಆಜಿ ತಿಂಗಳು 1 ವರ್ಷ ಅವು ಪೂರ ನಮ್ಮ ಸಂಧಿ ಬೊಕ್ಕ ಬಂದುಲೆ ಖಂಡಿತವಾದ ನಮ್ಮ 1 ರೂಪಾಯಿಲ ನಮ್ಮ ಕಟ್ಟಡದ ಬತ್ತನ ಆದಾಯ ಸೋರಿಕೆ ಯಾವಂದೆ ನಮ್ಮ ಸಮಾಜದ ಜನಕ್ಲಿಗೆ ಓವು ಬೇಕು ಬೇಡಲುಂಡು ಆಯ್ಕೆ ಖಂಡಿತ ಆ ದುಡ್ಡು ಉಪಯೋಗ ಆವು. ಆ ದೃಷ್ಟಿಡು ಅಪಗ ಎನ್ನೊಚ್ಚಿ ಯಾನು ಪರ್ಮನೆಂಟ್ ಉಪ್ಪುಜಿ ಐದು ಬಕ್ಕ ಹೊಸ ಭಾರಿ ಪೊರ್ಲುದ ನಮ್ಮೆದ್ದು ಪೊರ್ಲುದ ಒಂಜಿ ಕಮಿಟಿ ಬರ್ಪುಣಪ್ಪಗ ಉಳ್ಳಾಲ ವಲಯಡು ಗ್ರಾಮ ಸಮಿತಿಲ್ಲ ಶೋಕ್ ಸಮಿತಿ ಅಂಚಾದ ಆ ದುಡ್ಡುನು ಒವ್ರೀತಿಲ ಸೋರಿಕೆ ಅಂದರೆ ಸಮಾಜದ ಬೋಡಿತ್ತಿನ ನಮ್ಮ ಸಮಾಜದ ಕ್ಲಿಗೆ ಫಸ್ಟ್ ಪ್ರಿಫರೆನ್ಸ್ ಅದು ಖಂಡಿತ ನಮ್ಮ ಉಪಯೋಗವು ತಿಕ್ಕು ಇಂದು ನಮ್ಮ ಇಡೀ ಸಮಾಜಗೂ ಸಮುದಾಯಗೂ ನಮ್ಮ ಕೊರ್ಪಣ ಒಂಜಿ ಭಾರಿ ಮಲ್ಲ ಒಂಜಿ ಕೊಡುಗೆ ಅಂದು ಯಾನೇನು ದಯಪಂಡ ಲೆಕ್ಕ ಭಾರಿ ಕಷ್ಟ ಬೈದನು ಕಷ್ಟ ಬರ್ತದೆ ಭಾರಿ ಬಂಗೋಡು ಒಂಜಿ ವ್ಯವಸ್ಥೆ ಮಲ್ತದ ಉಂತಾದ ನನಲ ಒಂದು ಎಲೆಯ ಬೆಲೆ ಪೂರ ಬಾಕಿ ಉಂಟು ಅವು ಪೂರ ಒಟ್ಟಿಗೆ ನಾವೊಂದು ಪೋಪುಂಡು. ಆ ದೃಷ್ಟಿಡು ಮಾತೆರೆಗಳ ಉಪಯೋಗ ಆಪ್ಲೆಕ್ಕ ಸಮಾಜದ ಜನಕ್ಲೆಗ್ ನಮ್ಮ ಕ್ಲೆಗ್ ವಿಶೇಷವಾದ ಐತ ಸೌಲಭ್ಯಗಳು ತಿಕ್ಕಲೆಕ್ಕ ನಮ್ಮೊಂಜಿ ಭಾರಿ ಪೂರ್ಲದ ವ್ಯವಸ್ಥೆನೇ ನಂಗೆ ದೇವೇರು ಮಲ್ಪಾದ ಕೊರ್ರೆ ಎತ್ತಾದೇರು ಬಂದುಲೆ. ಆ ದೃಷ್ಟಿಡು ಅಂಬ್ಲಮೊಗರು ಗ್ರಾಮ ಸಮಿತಿಡು ಇನಿ ಕೂಡುಕಟ್ಟು ನಡತ್ತಲು ಯಾನ್ ಪನ್ಪೆ ಅಧ್ಯಕ್ಷರ ವಿಠಲಣ್ಣ ಬೊಕ್ಕ ನಿಖಲು ಆಕ್ಟಿವ್ ಇತ್ತ ಜನ ಸುರೇಶ್ ಶೆಟ್ರು ಪೇರು ಇಂಕಲ ಭಾರಿ ಆಕ್ಟಿವ್ ಉಳ್ಳಾಲ ವಲಯಡು ಭಾರಿ ಒಂಜಿ ಸೇವೆ ಕೊಡ್ತಾರೆ ಸುರೇಶಲ್ಲಿ ನಿಸ್ವಾರ್ಥ ಸೇವೆ ಅರೆಗೆ ಎನ್ನ ಫಸ್ಟ್ದೊಂಜಿ ಅವಧಿದಾರಿ ದಾಲ ಪೋಸ್ಟೇಜ್ ಕೆಲಸ ಪೂರಡಿ ತೆಚ್ಚಾರಿಗೆ ಅಂಚ ಅವೊಂಜಿ ಅಂಚಿನ ಒಂಜಿ ಸೌಮ್ಯ ಸ್ವಭಾವದ ಒಂಜಿ ಎಡ್ಡೆ ವ್ಯಕ್ತಿ. ಸೊ ಇಂಕ ಪ್ರತಿ ವೇದಿಕೆ ಪೊಳ್ನಾರ ವಿಷಯ ಪನ್ಪೆ ಅಂಚ ನಿಕ್ಕುಲು ನನ್ನೊಂಜಿ ಕ್ರೀಡಾಕೂಟ ಮಲ್ಪೋಡು ಶೋಕದ
ಇಂದು ಕರಿಬಕ್ಕ ಅಮ್ಲ ಮಗರು ದಯ ಪಂಪಣಿ ಪಂಡ ಒಂಜಿ ವರ್ಷೋಡು ಒಂಜಿ ರಡ್ಡು ಕಾರ್ಯಕ್ರಮದ ಯೋಜನೆ ಪಾಡ್ಲೆ ಅಪ್ಪಗ ನಂಗೆ ಹೊಸ ಹೊಸ ಜವಣಿ ತಿಕ್ಕುವೇರು ನಂಗೆ ಒಯ್ಕ್ ನಂಗೆ ನಮ್ಮ ಸಮುದಾಯದ ನಾಯಕತ್ವ ಪಂಡ ನಮ್ಮ ಜಾತಿಯ ನಮ್ಮ ನಾಯಕತ್ವದ ತನ್ನಕ್ಕೆ ನಮ್ಮೆಟ್ಟು ಪೂರ ನಾಯಕರೇ ಅಂಚಾದಪ್ಪನಾಗ ಮುಖ್ಯವಾಹಿನಿಗೆ ಬರುಡು ಖಾಲಿ ಈ ಕಾರ್ಯಕ್ರಮ ಏರ್ಲ ಬರ್ಪುಜೇರು ಅಕ್ಲಿಗೆ ರುಚಿ ಅಪ್ಪನ ಕಾರ್ಯಕ್ರಮ ಎಂಚಿನ ಪಂಡ ಸ್ಪೋರ್ಟ್ಸ್ ಪಂಡ ಒಂಜಿ ವರ್ಗೊಂಡವು ಬೇತೇನೆ ಸ್ಪೋರ್ಟ್ಸ್ಗೆ ಭಾರಿ ಬೇಗ ಅಟ್ರಾಕ್ಟ್ ಆಪೆ ಐಕ್ ಬಡದು ನನಗೆ ಸ್ಪೋರ್ಟ್ಸ್ ಮಾಲ್ಪೊಡ್ನಿಕ್ಕೆ ಭಾರಿ ಗರ್ದು 14 ಗ್ರಾಮದಕ್ಲಿ ಮಾತಲೆತ್ತು ಅಂಚ ಅಚ್ಚಾನಕ ಕುಡೊಂದು ಆತು ಜನ ಸೇರು ಇಂದು ನಮ್ಮ ಸಂಘ ಗಟ್ಟಿಯಾರೆ ಮಾಡ್ಪಣಂಚಿನ ಕೆಲಸ ಒಳಗಡೆ ಮಸ್ತ್ ಕಾರ್ಯಕ್ರಮ ಮಲ್ತ ಆಯ್ತಾ ಪಟ್ಟಿ ಬೋಡ್ನ ಇಂಕ್ಲ ಯುವ ಭಾಗ ಅಧ್ಯಕ್ಷ ಇರ್ತೀವಿರುತ್ತೆ ಮಸ್ತ್ ಕಾರ್ಯಕ್ರಮ ಲಾಸ್ಟ್ ಇಂಕ್ಲಿಗೆ ಪೋಡಿಗೆ ಮಾರ್ರೆ ಈತ ಕಾರ್ಯಕ್ರಮ ಮಲ್ತದು ಕಾರ್ಯಕ್ರಮ ಪಂಡ ನಮ್ಮ ನಂಗೆ ಆದಾಯದ ಆಲಜ್ಜಿ ನಮ್ಮ ಕಿಸೆದ್ದು ಪಾಡ್ದು ನಮ್ಮ ಒಟ್ಟು ಮಂತದ ಮನ್ಪುಣ ಕಾರ್ಯಕ್ರಮ ಇನಿಲ್ಲ ನಮ್ಮ ಬಿಲ್ಡಿಂಗ್ ಆದ ಇದು ವ್ಯವಸ್ಥೆ ಅಲ್ಲ ಒಟ್ಟು ಮಂತದೇ ಮನ್ಪುಣ ನಮ್ಮ ಕಾರ್ಯಕ್ರಮ ಇತ್ತೆಲ್ಲ ಒಂಜಿ ಕಾರ್ಯಕ್ರಮ ನಮ್ಮ ಬಿಸಿ ಉಳ್ಳ ಎಲ್ಲಂಜಿ ನಮ್ಮ ಮಾತೃ ಸಂಘೋಡು ಗಣೇಶೋತ್ಸವದಲ್ಲಿ ಕೊಡು ಒಂಜಿ ಬಾರಿ ಪೊರ್ಲುದ ಕಾರ್ಯಕ್ರಮದ ಸ್ಪರ್ಧೆ ಮಲ್ತೊಂದುಳ್ಳೇರಿ ಭಾರತ ವೈಭವ ಅಂದು ಆ ದೃಷ್ಟಿ ನಮ್ಮ ಒಂಜಿ ಭಾರತೋತ್ಸವ ಅಂಚ ಒಂಜಿ ನಮ್ಮ ಒಂಜಿ ತಂಡಲ ತಯಾರಿ ಅವನು ಉಳ್ಳಾಲ ವಲಯದ ಒಂದು ತಂಡ ಸ್ಪರ್ಧೆಗೆ ತಯಾರಿ ಅವನು ಅಂಚ ನಾವು ಮಸ್ತ್ ಚಟುವಟಿಕೆ ಎಲ್ಲ ಮಲ್ತೊಂದುಪ್ಪ ಚಟುವಟಿಕೆ ಖಂಡಿತ ಈ ಒಂಜಿ ದೃಷ್ಟಿ ಹೊರತೂನ ಒಂಜಿ ವರ್ಷದ ಚಟುವಟಿಕೆ ಜಾಸ್ತಿ ಉಂಡವು ಲೆಕ್ಕದಂತೆ ಒಂಜಿ 2-3 ಜಾಸ್ತಿ ಇಂದೆ ತೋಜುನು ಅಂಡ ಕೆಲವಾತೇನು ಮನ್ಪಡಾಪುಂಡು ಈ ನಡುಟಿ ಈ ಕಲೋತ್ಸವ ಬತ್ತಂಡ ಉಳ್ಳಾಲ ವಲಯದ ಟೀಮ್ ಇಜ್ಜಾ ಪಂಡ ಇಜ್ಜಿ ಪಂಡ ನಂಗೆ ಒಂಚೂರು ಹಿನ್ನಡೆ ಆಪುಂಡು ಆ ದೃಷ್ಟಿಗೆ ಐನ್ಲ ಸೇರ ಒಂದು ಪಪ್ಪ ಅಂಚಾದಪ್ಪನಾಗ ಒಂದು ಪುರ ಚಟುವಟಿಕೆದ ಬಗ್ಗೆ ಪಂಡೆ ಅಂಚಾದು ನಮ್ಮ ಅಂಬ್ಲಮಗರದು ಎಡ್ಡೆ ಚಟುವಟಿಕೆ ಆವಡು ಸಮಾಜಗೂ ಬೋಡಿತ್ತಿನ ಕೆಲಸ ಆವಡು ನಿಖಲು ಬಾರಿ ಪೊರ್ಲುದ ಕಾರ್ಯಕ್ರಮವನ್ನು ಇನ್ನಿದ ಅಜೆಂಡಗೂ ಸೇರಾರೆ ಹಿಂಗೆ ಖುಷಿ ಅಂಡು ಸುರೇಶ್ ಶೆಟ್ರ್ ಲಕ್ಕದ ಮುಕ್ಕಳಿಗೆ ಒಂಜಿ ಇಂದು ಪಂಡೇರು ತೀರ್ದು ಪೋಯಿನಕ್ಲಿಗೆ ಒಂಜಿ ಪ್ರಾರ್ಥನೆ ಎಡ್ಡೆ ವಿಷಯ ಸಾಮಾಜಿಕವಾದ ನಮ್ಮ ಬಂಟೇರು ದುಂಬೆ ಚಿಂತನೆ ಮಲ್ತಿನಕ್ಲು ಆ ದೃಷ್ಟಿಡ್ ಒಂಜಿ ಬಾರಿ ಪೊರ್ಲೋಡು ನಿಖಲು ಒಂಜಿ ಮೌನ ಪ್ರಾರ್ಥನೆ ಮಂತಾರೆ ಅವು ನಂಗೆ ಮಾತ್ರ ಇಡೀ ನಮ್ಮ ಕರ್ನಾಟಕದ ಜನತೆಗೆಲ್ಲ ಒಟ್ಟಿಗೆ ಸೇರಾದ ಮಂತಾರೆ ದಾಯಪಂಡ ನಮ್ಮ ಸಂಘ ಸಂಸ್ಥೆ ಅಂದ ಇತ್ತನಕ್ಲಿಗೆ ನಂಗೆ ಅವು ಒಂದು ಜವಾಬ್ದಾರಿ ಉಂಟು ದಾಯಪಂಡ ಏರು ಬೇನೆ ಬೇಜಾರುಡುಲ್ಲೇರು ಅಕ್ಲಿಗೆ ಸ್ಪಂದಿಸುನ ಆ ದೃಷ್ಟಿಡ್ ನಂಗೆ ಮಾತಲ್ಲ ಕೊರ್ರೆ ತೀರ್ಚಿಂಡು ಅಟ್ಲೀಸ್ಟ್ ಅಕ್ಲನ ಬಗ್ಗೆ ಒಂಜಿ ಕಾಳಜಿ ನಮ್ಮ ತೋಜಾಯ ಅಂಬ್ಲಮ ಗ್ರಾಮ ಸಮಿತಿ ಎನಿಕಲಿ ಧನ್ಯವಾದ ಎನ್ನ ವ್ಯಕ್ತಿಗನೆಲ್ಲಟ್ಟು ಕೊರೊಂದುಲ್ಲೆ ಅಂಚ ಅದು ಬಂದುಲೆ ನಂಗೆ ಮಸ್ತ್ ಜವಾಬ್ದಾರಿಲುಂಡು ಎಡ್ಡೆ ಕೆಲಸ ನಂಗೆ ಮಾಡ್ನ ಅವಕಾಶಲುಂಡು ನಂಗೆ ವಲಯ ಸಂಗೊಡ್ಲ ನಂಗೆ ಒಂಜಿ ವಾಸ್ತವ್ಯ ಆತಂಡು ನಮ್ಮ ಓಳು ಏರುಕೆಂಡ ಅಲ್ಲೇ ನಮ್ಮ ಅಂದೊಂದು ತೋಜಾರಪ್ಪ ನಿಖಿಲ್ ಫೋನಾಗ ಆ ಉಳ್ಳಾಲ ವಲಯ ಬಣ್ಸಂಗ ಓಳಿಗೆ ದಾದಾಗೆ ಅಲ್ಲೇ ಎಂಕಲ್ನ ಅವಳು ಪೊಲೀಸ್ ಸ್ಟೇಷನ್ ಇದ್ರು ಮಲ್ಲ ಕಟ್ಟೋಣಂಡತ್ತೆ ಅವು ಎಂಕಲ್ನ ನಮ್ಮ ಅಂಬ್ಲಮಗರು ವಾ ಮೂಲೆದ ಗ್ರಾಮಡು ವಾ ಇಲ್ಲಿತ್ನಾಕ ಲಬನೊಳ್ಳಿ ಮಸ್ತ್ ಸೋತುದೇರು ಅಂಚನೆಡ್ದವರ ಅಕ್ಲಿಗೆ ಆರ್ಥಿಕ ನೆರವು ಕೊರ್ಪಿನಂಚಿನ ಕೆಲಸನು ನಮ್ಮ ಈ ವೇದಿಕೆ ಮಲ್ತೊಂದುಲ್ಲ ಪ್ರಥಮತವಾದ ರತ್ನಾವತಿ ಶೆಟ್ಟಿ ಭಂಡಾರಿ ಪಾತೆ ಮಲ್ತದ ವೇದಿಕೆಗೆ ಬರಡು ಜಪ್ಪು ಬಂಟರ ಸಂಘದ ಅಧ್ಯಕ್ಷರೆನಿಚಿನ ಶ್ರೀಯುತ ಜಗದೀಶ್ ಶೆಟ್ರ್ ವೇದಿಕೆಗೆ ಬದದು ಶ್ರೀಯುತ ವಿಠಲ್ ಶೆಟ್ರ್ ಪೂದು ತಂದು ನಮ್ಮ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಕ್ಕೇನುವೆ ಶ್ರೀಯುತ ಜಗದೀಶ್ ರೈ ಬೆಳ್ಮ ನಮ್ಮ ವಲಯದ ಸಂಘಟನಾ ಕಾರ್ಯದರ್ಶಿಲು ಬೇರೆಲ್ಲ ಪೂ ಕೊಡ್ದು ಗೌರವ ಸಂದುಲೇರು ನಮ್ಮ ಅಧ್ಯಕ್ಷರು ಶ್ರೀಯುತ ಅಶೋಕ್ ರೈ ಮಡ್ಯಾರ್ ಸೋಮೇಶ್ವರ ಪ್ರೀತಿಪೂರ್ವಕವಾದ ಗೌರವ ಸಂದುಲ್ಲ ಶ್ರೀಯುತ ಪುರುಷೋತ್ತಮ ಮಾನಾಯ್ ಕೋಶಾಧಿಕಾರುಲು ನಮ್ಮ ವಲಯದ ವೇದಿಕೆಗೆ ಬದದು ಪೂಜೆ ತಂದು ಗೌರವ ಸ್ವೀಕಾರ ಮಲ್ಪಡು ಬಂದಕ್ಕೇನುವ ಶ್ರೀಯುತ ಕಿಶೋರ್ ಶೆಟ್ಟಿ ಬೆಳ್ಮ ಗ್ರಾಮ ಸಮಿತಿದ ಅಧ್ಯಕ್ಷರು ವೇದಿಕೆಗೆ ಬರಡು ಬಂದಕ್ಕೇನುವ ಶ್ರೀಯುತ ಪ್ರಸಾದ್ ರೈ ಕಲ್ಲಿಮಾರು ನಮ್ಮ ಇಸಿ ಮೆಂಬರ್ ಕೊನಾಜೆ ಬಿರ್ಲಾ ನಮ್ಮ ಗೌರವವನ್ನು ಸ್ವೀಕಾರ ಮಲ್ಪಡು ಬಂದಕ್ಕೇನುವ ಶ್ರೀಯುತ ರಮನಾಥ್ ರೈ ಕೊನಾಚೆ ವೇದಿಕೆಗೆ ಬದದು ಪೂ ಸ್ವೀಕಾರ ಮಲ್ತಿದ್ದು ನಮ್ಮ ಗೌರವವನ್ನು ಸ್ವೀಕರಿಸೋಡು ಬಂದಕ್ಕೇನುವ ಶ್ರೀಯುತ ರವಿರಾಜ್ ಶೆಟ್ಟಿ ಬೆಲ್ಮಾ ಇಸಿ ಮೆಂಬರ್ ಪ್ರದೀಪ್ ಶೆಟ್ಟಿ ಕೋಟೆಕಾರ್ ಶುಭಾಕರ ಶೆಟ್ಟಿ ಭಂಡಾರಿ ಪಾದೆ ಶ್ರೀಯುತ ಪದ್ಮನಾಭ ಶೆಟ್ಟಿ ಪಟ್ಟಮುಗರು
ಶ್ರೀಯುತ ಪದ್ಮನಾಭ ಶೆಟ್ಟಿ ಪಟ್ಟಮುಗರು, ಸತೀಶ್ ಶೆಟ್ಟಿ ಕೋಟೆಕಾರು, ಶ್ರೀಯುತ ಸತೀಶ್ ಶೆಟ್ಟಿ ಕೋಟೆಕಾರು, ಪದ್ಮನಾಭ ಶೆಟ್ಟಿ ಹರೇಕಳ, ಪದ್ಮನಾಭ ಶೆಟ್ಟಿ ಹೆಬ್ಬೇರಿ ಗುತ್ತುದೋಟ ಹರೇಕಳ, ಬಾಬು ಶೆಟ್ಟಿ ಮುನ್ನೂರು, ಬಾಬು ಶೆಟ್ಟಿ ಮುನ್ನೂರು, ರಘುರಾಮ್ ಶೆಟ್ಟಿ ಉಳ್ಳಾಳ, ರಾಜಾರಾಮ ಅಡ್ಯಂತಾಯ ತಲಪಾಡಿ, ಯಶವಂತ್ ಶೆಟ್ಟಿ ಸೋಮೇಶ್ವರ, ಪುರಂದರ ಶೆಟ್ಟಿ ಮಂಜನಾಡಿ, ರೂಪಾ ಶೆಟ್ಟಿ ಮುನ್ನೂರು, ಪಂಚಾಯತ್ ಅಧ್ಯಕ್ಷರು, ನಮ್ಮ ಪಂಚಾಯತ್ ಅಧ್ಯಕ್ಷರು ರೂಪಾ ಶೆಟ್ಟಿ ಮುನ್ನೂರು, ಸುಜಾತ ಶೆಟ್ಟಿ ಪೆರ್ಮನ್ನೂರು, ನಮ್ಮನೆ ಒಂಜಿ ಸಂಬಂಧದ ಇಲ್ಲಡೆ ಬತ್ತಿಲ್ಲ ಕಂಡೆ ನಾನು ಸುಮಾರು ಈ ಸರ್ತಿ ಆಟಿದ ಕಾರ್ಯಕ್ರಮಗಳಿಗೆ ಪೋಯ ಆಟಿದ ಒಂದು ಆಟಿ ಕರಿಂಡಲ್ಲ ಒಂಜಿ ಐಕಿ ಒಂಜಿ ತಾಕು ಲೆಕ್ಕ ಉಂಡು ದಯಪಂಡ ಇನ್ನು ಬೆರಿಟೆ ದೀತಾರೆ ಸುಮಾರು ಕಾರ್ಯಕ್ರಮ ತೂನಾಗ ಇನ್ನಿ ಮುಲ್ಪದ ಒಂಜಿ ಕಾರ್ಯಕ್ರಮ ತೂನಾಗ ಕೆಲವು ಕಡೆಟ್ಟು ನಮ್ಮ ಈ ಕಾರ್ಯಕ್ರಮ ಬಂಟರ ಸಂಘಡು ಮಲ್ದಪ್ಪುನಾಗ ಭಾರಿ ಸಭೆಟ್ಟು ಸೇರೊಂದಿತ್ತೇರು ಜನಕ್ಕಳು ಪ್ರತಿ ಊರಿಲ ಬತ್ತದು ಅವಳ ಪಂಜಗಳ ಸಂಖ್ಯೆ ಭಾರಿ ಮಲ್ಲೆಡಿತೀನಿ ಒಂದು ಐಕ್ ಬಂದಾಗ ಬಂಡೇರು ಅಂಬ್ಲಮುಗರು ಎಲ್ಲೇ ಒಂಜೆ ಗ್ರಾಮದ ಮಲ್ಪುಣ ಅಂಚತುನಾಗ ಆಲೆಕ್ಕೊಡು ಒಂದು ಮಲ್ಲ ನಿಜನ ನೆಸ್ಟಿಗೆ ಒಂದು ನಿಕ್ಲಿಗೆ ಆಳು ಅವಂದು ಯಾನು ಸಂದೀಪ್ ಬಂಡೆ ಸಂದೀಪ್ ಶೆಟ್ಟಿ ಬಂಡ ಏರೆಲ್ಲ ಗೊತ್ತು ಬಂದೆ ಎಂಗ್ಲೇ ಬಾಬೆಂದೆ ಗೊತ್ತು ಯಾನ್ ಇನ್ನು ಇಡೀ ಬರಡುನಲ್ಲ ಕಾರಣ ಬಾಬೇನೆ ಬಂದಿನಿ ಬರಡು ಬಂಡದ್ದು ಪಾಪ ಮುರಾನಿ ಬರ್ಷು ಕೂಡ ಬತ್ತದ ಬರ್ಚಿ ಅಂಡಲ್ಲ ಇನ್ವಿಟೇಷನ್ ಚಂಡಿ ಅದು ಬತ್ತು ಕೊಡ್ತೇವೆ ದಯಪಂಡ ಆ ನಮ್ಮನೆ ಒಂಜಿ ಬೆನ್ಪುಡು ಪನ್ಪುನ ಒಂಜಿ ನಮ್ಮ ಸಮಾಜದ ಬಗ್ಗೆ ಮೋಕೆಡು ಕೆಲಸ ಮಾಡೋದು ಪುನಃ ಮಸ್ತ್ ಜನ ಒಳ್ಳೆಯರು ರವಿಯನ್ನ ನಂಗೆ ಗೊತ್ತುಂಡು ಸೆಟ್ರ್ ನಕಲಿ ಪಂಡ ಇನ್ನು ಸಮಾಜ ಉಳ್ಳ ನಂಬರ್ ಒಂಜಿ ಸಮಾಜ ಸೆಟ್ರ್ ನಕಲಿ ನಮ್ಮನೆದಲ್ಲ ಅವು ಪಂಡೊಂದು ಬೈದಿನ ಅದು ನಮ್ಮ ಮಾತಾಗರೆ ತೂದುಪ್ಪ ಓಲಾನ್ಲ ಒಂಜಿ ಚರ್ಚೆ ಗಲಾಟೆ ಲಾವಂದಿತ್ತಂದಾಡ ಏರಾನ್ಲ ಊರಿಗೆ ಅವಳು ಬತ್ತದು ಅದನ್ನು ಒಂಜಿ ಸರಿ ಮಲ್ತದ್ದು ಪೋಯಂದಾಂಡ ಅಲ್ಪ ಸೇರ್ದಿತ್ತಿನ ಜನಕುಲ್ ಪನ್ಪೇರಿಗೆ ಆ ಏರ ಬಂಟ್ರ ಸಮಾಜದ ಏರ ಒಂಜಿ ಬಂಟೆ ಅದು ಪೋಡು ಬಂಡದು ಓಲ ಒಂಜಿ ದಾದಾಂಡಲ್ಲ ಹೋಟೆಲ್ಡ ಅಂಗಡಿಡ ದಾದಾಂಡ್ಲ ಚೇಂದ ಒಂದುಂಡು ತತ್ತುಂಡು ಹೆಚ್ಚು ಕಮ್ಮಿ ಆಡಂದಾಂಡ ಏರಾನ್ಲ ಪೊಂಜೆವುಲು ಒಂಜಿ ಏನು ಗರ್ಸಿರು ಪಾತಿರ್ದು ಒಂದು ಎಂಚಿನಂದು ಕೇಂದ್ರ ಬಂದಾಂಡ ಅಲ್ಪ ಇತ್ತು ನಂಗೆ ಪಣದ ಪೇರಿಗೆ ಅವು ಏರ ಶೆಟ್ರನ್ನ ಪೊಂಜೆವು ಅದು ಪೋಡು ಬಂಡದು ಪಂಡ ನಮ್ಮ ಬಂತಿ ನತ್ತು ಶೆಟ್ರನಗ್ಲೇ ನಮ್ಮ ಒಂದು ಸಮಾಜ ನಮ್ಮನ್ನು ಆ ನಮ್ಮನೆ ದೀತಂಡು ಓಲಾಂಡಲ್ಲ ಹೆಚ್ಚು ಕಮ್ಮಿ ಆಡೋದನ್ನ ಒಂಜಿ ಪಂಚಾಯತ್ಗೆ ಮಲ್ಪನಕ್ಲು ಒಂಜಿ ನ್ಯಾಯಕತ್ವ ಪರಿಪುನಕ್ಲು ಬಂಡ ಅವು ಬಂಟ್ರ ನಕ್ಲು ಬಂಟ್ರ ಸಮಾಜ ಬಂಡ ಅವು ಮಾತ ಸಮಾಜೋಡ್ಲ ಒಂಜಿ ವಿಭಿನ್ನವಾಯಿನ ಶಕ್ತಿ ಇತ್ತನ ಜಿತ್ತನ ಒಂಜಿ ಸಮಾಜ ಬಂದ್ಬಿನೇನು ಮಾತ ಸಮಾಜಲ ಒಪ್ಪುದುಂಡು ನಂಗೆ ಗೊತ್ತು ನಮ್ಮ ಪುರ ಯಾನ್ ಒಂಜಿ ಬಜರಂಗದಲ್ಲೊಟ್ಟಿತ್ತೆ ಹಿಂಗಪ್ಪ ಬೆದ್ದ ಬಂಟ್ರ ಸಂಘಕ್ಕೂ ಪುರ ಪೋನ ಕೆಲವರು ಕೇಳಿರ್ತೇರು ಎನ್ನ ಬಜರಂಗದಲ್ಲದ ಸವನೇರು ವಿಶ್ವಂತ ಪರಿಷತ್ತಗ್ಲಿ ಈ ರೀತಿ ಮಲ್ಲ ಹಿಂದೂ ಸಮಾಜೋಡುಲ್ಲರ ಮಾರು ಹೆಚ್ಚಿನ ಒಂಜಿ ಬುಡೊಂಜಿ ನಿಕ್ಲ ಬಂಟ್ರ ನಾನು ಕೂಡ ನಮ್ಮ ಬಂಟ್ರ ನಗ್ಲಿಗೆಲ್ಲ ಒಪ್ಪುಂಡು ಇಂಚಿನ ಮಾರಿ ನಿಕ್ಲ ಬಂಟ್ರ ಸಂಘ ಬಂಡದು ಅಪ್ಪಗೆ ಯಾನ್ ಪನರುಂಡು ಒಂಜಿ ನಮ್ಮ ಭಾರತ ದೇಶ ಅಂದುಪ್ಪು ನಮ್ಮ ರಾಷ್ಟ್ರ ಒಂಜಿ ರಾಷ್ಟ್ರ ಒಪ್ಪುಡುಂದಾಡ ಆಯ್ತ ಮಾತ್ರ ರಾಜ್ಯಲ ಎಡ್ಡೆ ರೀತಿ ನಡತಂದಾಡ ಆ ಒಂಜಿ ಆರ್ಥಿಕವಾದ ಮಾತ ಸಾಮಾಜಿಕವಾದ ಸ್ಟ್ರಾಂಗ್ ಇತ್ತಂದಾಡ ಆ ದೇಶ ಒಂಜಿ ಗಟ್ಟಿ ಅಪ್ಪನಿಗೆ ಅಂಚನೆ ನಮ್ಮ ಹಿಂದೂ ಸಮಾಜೋಡು ಮಾತ್ರ ಜಾತಿ ಇಲ್ಲ ಸ್ಟ್ರಾಂಗ್ ಇತ್ತಂದ ಅವು ಬಂಟ ಸಮಾಜ ಆದಪ್ಪು ಬಿಲ್ಲವ ಸಮಾಜ ಆದಪ್ಪು ಕೊಂಕಣಿ ಸಮಾಜ ಆದಪ್ಪು ಬ್ರಾಹ್ಮಣ ಸಮಾಜ ಆದಪ್ಪು ಗೌಡ ಸಮಾಜ ಅಲ್ಲ ಮಾತ್ರ ಸಮಾಜಲ ಸ್ಟ್ರಾಂಗ್ ಇತ್ತಂದ್ರೆ ಹಿಂದೂ ಸಮಾಜ ಸ್ಟ್ರಾಂಗ್ ಆಪುಂಡು ಹಿಂದೂ ಸಮಾಜ ಬಲಿಷ್ಠ ಆಪುಂಡು ಆ ಹಿಂದೂ ಸಮಾಜ ಬಲಿಷ್ಠ ಆಗೋಡಂದಾಂಡ ನಮ್ಮ ಮಾತಿರ್ಲ ಓವೆ ಒಂಜಿ ಮರತ ಪತಿ ಮಾತ ಗೊಂಬೆಲ್ಲ ಒಂಜಿ ಎಡ್ಡೆಡಿತ್ತಿನಂದಾಂಡ ಆ ಮರನೇ ಒಂಜಿ ಫಲವತ್ತಾದ ಆಪುಂಡುಗೆ ಅಂಚೆ ಅದು ಹಿಂದೂ ಸಮಾಜ ನಮಕ್ ಪ್ರಥಮ ಅವರದು ಬೊಕ್ಕ ನಮ್ಮ ಪುಟ್ಟು ದಿನ ನಮ್ಮ ಪುಟ್ಟಿನ ಸಮಾಜ ನಮ್ಮ ಏಪಲ ಗೌರವಿಸೋಡು
ನಮ್ಮ ಬಂಟ್ರ ಸಮಾಜ ಬಂಡ ದುಂಬುದ ಕಾಲೋಡು ಮುಲ್ಪ ಜೋಕುಲು ಮತ್ತೆ ಇಜ್ಜೀರು ನಿಜವಾದ ಎಲ್ಲೇ ಜೋಕುಲು ಇತ್ತಂಡ ನಮ್ಮ ಬಂಟ್ರ ಸಮಾಜ ಎಂಚ ಬುಳಿತಂಡು ಬೈಂದು ನಮ್ಮ ಕಲ್ಪವನ್ನ ಅಂಚಿತ್ತೇನೆ ಒಂಜಿ ಬಡಿತ್ತೇನೆ ನಮ್ಮ ಮಾತಿಲ್ಲ ದುಂಬು ಮಸ್ತ್ ಜನ ಇತ್ತು ಒಂಜೊಂದು ಇಲ್ಲಾಡು ಇನ್ನಿತ ಲೆಕ್ಕತ್ತು ಒಂಜಿ ಬಿನ್ನೇರು ಬತ್ತಿರಿಂದಾಂಡ ಒಂಜಿ ಕೋರಿಕೆ ಇರುಪುನು ಅವಳ ಅಂತ ಹಾಕಿಲ್ಲ ಅದು ಕೆಲವು ಸಲ ಆ ಕೋರಿನ ಕಿರಿದು ಬಿನ್ನೇರಿಗೆ ಅವಳು ನಮ್ಮ ಯಜಮಾನಕ್ಲ ಗತ್ತು ಭಯಂಕರ ಸೆಟ್ರನಕ್ಲ ಬಲಸಿಯ ಅಂದ ಪೊಂಜೋಡ ಪಾಪ ಬತ್ತನಕ್ಲ ಬಲಸುನು ಒಲ್ದು ಬಲಸುನು ಲಾಸ್ಟ್ಗೆ ಬಲಸಿದು ಈ ಪೊಂಜು ಐನ ರೆಸೆಲ್ಲ ಇಜ್ಜಿ ತೂಯರೆ ರುಚಿ ಎಂಚೆ ಅಂದಕ್ಕೇನೇರೆ ಒಂದು ಮುಲ್ಪ ಇತ್ತನ ಹಿರಿಯಾಗ್ಲಿ ಪೂರ ಗೊತ್ತುಪ್ಪು ಆಂಡ ಓ ಪಂಜನಕ್ಲ ಎಂಕ್ ಒಂಜಿ ಕೋರಿದ ರೆಸೆಲ್ಲ ತಿಕ್ಕಿಜಿಂದ ಪಂತಿಚ್ಚಿ ಆಂಡ ಅಂಚಿತ್ತನ ಒಂಜಿ ಗತ್ತದ ಸಮಾಜ ನಮ್ಮ ಬೈದ ಇನಿ ದಾನೆ ಅವು ಪಂಜನಕ್ಲಿ ಇಲ್ಲ ಕರಿಪು ಕೋರಿ ತಿಕ್ಕಿಂಜ ಜೋಕ್ಲು ನಮ್ಮ ಪಂಜನಕ್ಲಿ ಆಲೋಚನೆ ಮಾಡಲಿ ನಮ್ಮ ಹಿರಿಯಕ್ಕಳು ಎಂಚ ಇತ್ತೇರು ಆ ನಮ್ಮ ಹಿರಿಯಕ್ಕಳು ನಮ್ಮನ್ನು ಬಲಪದೇರು ಅಂಚಿತ್ತಿನ ಸಂಸ್ಕೃತಿ ಬಲತನಕ್ಲಿ ಈನಿಲ ನಮ್ಮಡ ಉವೇ ಒಂಜಿ ನೆಕ್ಕು ಪೋಡು ನ್ಯಾಯ ಕೊತ್ತದ ಗುಣ ನಮಕ್ ಬೊಕ್ಕ ಎಂಕ್ಲು ಮಾತುಕಂಡ್ಲ ಪನ್ನೆರುಂಡು ಉವೇ ಒಂಜಿ ಇನಿ ಮಲ್ಲ ಕಟ್ಟಡಲಾಪುಂಡು ಬಿಲ್ಡಿಂಗ್ಲಾಪುಂಡು ಅತ್ತಂಡ ಒಂಜಿ ಜಾತ್ರೆಲಾಪುಂಡು ಮಸ್ತ್ ಜನಕ್ಕೂ ಧನ ಸಹಾಯ ಮಲ್ಪನ ಹೂ ಇತ್ತಂಡಲ್ಲ ಐಟು ಪ್ರಥಮ ನಂಗೆ ಬುದ್ಧರು ತಿಕ್ಕುನು ಶೆಟ್ರ ಸಮಾಜದ ಬೇತಕ್ಲ ಕಾಸು ಇಜ್ಜಿಂದತ್ತು ನಮ್ಮ ಒಂಜಿ ಸಮಾಜಡು ತನ್ನ ಕಿಸೆಟ್ ಕಾಸು ಇಜ್ಜಿಂದ ಸಾಲದ ಎತ್ತದಲ್ಲ ಡೊನೇಷನ್ ಕೊರ್ಪಿನ ಸಮಾಜ ಎತ್ತಂಡ ಬಂಟ್ರ ಸಮಾಜ ಅಂಜಿತ್ತಿನ ಒಂಜಿ ಗತ್ತದ ಹೆಮ್ಮೆದ ಸಮಾಜ ನಮ್ಮ ಇನ್ನು ಈತಿ ಜನ ಸೇರಿದಂದು ಯಾವೊಂದು ಮಸ್ತ್ ಜನ ಮಾತಿರ್ಲ ಒಂಜಿ ಮಸ್ತ್ ಜನ ಒಟ್ಟಾರೆ ಸೇರುಡು ನಾನು ಕೋಡೆ ಬಂದಾಗ ಎಂಕ ಬಾಬೆ ಬಂಡೇರು ಎಂಕ್ಲ ಎಲ್ಲ ಕೋರ್ದ ಅಂದ ಕೋರಿದ ಕಟ್ಟ ಉಂಟು ಒಂದು ಇನಿ ಕೋರಿದ ಒನಸು ಕಟ್ಟದ ಕೋರಿದ ಬಂಡು ಆಯ್ಕೆ ಇನಿ ಮಲ್ತಿಂದ ನಂಗೆ ಕಾರ್ಯಕ್ರಮಕ್ಕೂ ಯಾವ ಜೊತೆ ಆಯ್ಕೆ ಕೋರಿದ ಕಟ್ಟ ಇಲ್ಲ ಯಾನು ಏಪಲ ಮೇರೆ ಪನ್ಲಕನ್ನೇ ಎಂಕ್ಲನ ಇತರ ಪಂಡೇರು ನಿಕ್ಲನ ರವಿಯನ್ನೇ ಯಾನು ಇನ್ನು ದೇವದ ಇದೆ ಬರೋದಿಲ್ಲ ಮಸ್ತ್ ಫಂಕ್ಷನ್ ಲೇಕ ನಿಕ್ಲನ ಜಾತ್ರೆಗೆ ಐಕಿ ಕೋರ್ದ ಕಟ್ಟಗಳ ಬರ್ ಕರಿಸರ್ತಿ ಯಾನು ಒಂಜಿ ಕೋರಿಲಕ ಐಕಿ ಬಾಬೆ ಈ ಸರ್ತಿ ಕೋರಿಚ್ಚವ ಎಂಕ್ಲನೆ ಉಂಡು ಪಂಡ ಒಂಜಿ ನಮ್ಮ ಒಂಜಿ ಕ್ರಮ ನಮ್ಮ ಕೋರ್ದ ಕಟ್ಟಕ ದಿನ ಪೋಪಂದದ್ದು ಆ ಒಂಜಿ ಕೂಡು ಕಟ್ಟಕ್ಕೆ ಬಂದಾಗ ಆಯ್ತ ಒಂಜಿ ಕ್ರಮನು ಅವನು ಪೂರ ಮಲ್ಪುನ ಅಂಚಿತ್ತಿನ ಸಮಾಜ ಬಂಟ್ರ ಸಮಾಜ ನಿಕ್ಲೆ ಎಂಕ್ಲೆ ಗೊರ ಬೆಹರಿನ್ ಪನ್ಪುನವು ನಿಕ್ಲೆ ಎನ್ನುದು ಬೆಹರಿನ್ ಒಂಜಿ ಎಲ್ಲೆ ಊರು ಅಲ್ಪ ಉದ್ಯೋಗಕ್ಕೆ ಪೋಯಿನಕ್ಲು ನಮ್ಮ ಸೆಟ್ರನಕ್ಲು ಬರೋಲ್ಲೇರು ಅಲ್ಪದೊಂಜಿ ಬಂಟ್ರ ಸಮಾಜ ನಿಕ್ಲು ತೂಂಡೊಂಡದ್ದು ನಿಕ್ಲು ನಮ್ಮ ದಾಲತ್ ನಮ್ಮ ಈ ತುಳುನಾಡು ಪುಟ್ಟುದು ಬಂಟ್ರ ಸಮಾಜದ ಅಡಿಟೆ ಇತ್ತಿನಕ್ಲು ನಮ್ಮ ಅಕ್ಲನೆ ಎದುರು ದಾಲತ್ ಎಂಗ್ಲಿನ ಲೆಪ್ಪದಿತ್ತೇರು ಅಲ್ಪ ಎಂಗ್ಲು ಪೋದಿತ್ತ ಪ್ರತಿ ಒಂಜಿ ಬಂಟ್ರನಕ್ಲ ಆನಿ ರಜೆ ಕಂಪ್ಲೀಟ್ ಏರ್ ನಾಲೆಜ್ ಪೂರ ಅವಳು ನಮ್ಮನ್ನು ಮುಲ್ತದ್ದು ಲೆತ್ತೊಂದು ಪೋನಾಗ ಎಂಗ್ಲೇನು ಲೆಪ್ಪುನಾಗ ಏರ್ಪೋರ್ಟ್ಗೆ ಹಾಕ್ಲಿಕ್ಕೆ ಬತ್ತೇರು ಕಾರ್ಡ್ ಬತ್ತಲೆ ಎಂದು ಪೋದು ಎಂಗ್ಲೆ ಹೋಟೆಲ್ ಬಂಡದು ಅಲ್ಪ ಕುಲ್ಲದು ಅದ್ರ ಕಾರ್ಯಕ್ರಮದ ವ್ಯವಸ್ಥೆ ನಾಲ್ಕೈದು ದಿನ ಪೋದು ಅವಳು ಎಂಚಿನ ಮತ್ತೆ ಕೆಲಸ ಉಂಟು ಆ ಕೆಲಸಕ್ಕೂ ವೈಕಲ್ ಎಂಗ್ನೊಟ್ಟಿಗೆ ಆಗ್ಲಿ ಜನ ಒಂಜಿ ಬಿನ್ನೇರೇನು ತೂಪು ನಂಚಿತ್ತನ ಒಂಜಿ ಗೌರವ ಕೊರುಪುನೇನು ಅಲ್ಪ ಕಲ್ಪೋಡು ಪೋದು ಬನ್ನೇಟ 10 ರೂಪಾಯಿ ಖರ್ಚಿಲೆಚ್ಚಿ ವೀಸರ್ದಿಂಚ ಟಿಕೆಟ್ ವಿಮಾನದ ಟಿಕೆಟ್ ಸಮೇತ ಹಾಕ್ಲಿ ಕೊರೊಂದಿಲ್ಲೇರು ಅಕ್ಲಿಗೆ ಒಂಜಿ ಕಾರ್ಯಕ್ರಮ ಅನ್ನಾಗ 10-20 ಲಕ್ಷ ಖರ್ಚು ಅಕ್ಲಿ ಬೆಂದಿದ್ದನ ಕಾಸಿನ ಖರ್ಚು ಮಲ್ತದ ಇನ್ನು ಮಲ್ತೊಂದಿಲ್ಲೇರು ಇನಿ ನಮ್ಮ ಊರುಗಳ ಕೊರೊಂದಿಲ್ಲೇರು ಮಸ್ತ್ ನಮ್ಮ ಊರದ ಮಲ್ಲ ಕಾರ್ಯಕ್ರಮ ಅನ್ನಾಗ ಆ ಎಲ್ಲಿ ಒಂಜಿ ನಂಚನೆ ದುಬೈಗೆ ಬೋಡು ದುಬೈದ ಬಂಟ್ರ ಸಮಾಜ ನಮ್ಮೆದು ಶೋಕ್ ಬಾಂಬೆದ ಬಂಟ್ರ ಸಮಾಜ ಬಂಡಂಡತ್ತೆ ನಂಗೆ ನಾಚಿಕೆ ಅವಡು ಆ ನಮ್ಮ ನೆಮಲ್ತೊಂದಿಲ್ಲ ಎಂಗ್ಲಿ ಏನು ಸುಮಾರು ಸಮಾಜದ ಕಾರ್ಯಕ್ರಮಗಳಿಗೆ ಬೋದಿದ್ದೆ ಒನಸು ಪಂಡ ಅವು ಡಿನ್ನರೇ ಬಾರಿ ಗೌಜಿಡು ನಾನು ಬೇತವಿಗೆ ಕೊರ್ಜಲ್ಲ ಆಯ್ಕೊಂಜಿ ಮಾತ ಹೋಟೆಲ್ ದಕ್ಲ ಪ್ರತಿ ಊರೆಲ್ಲ ಕೊರ್ಪೇರು ಪಂಡ ಅಕ್ಲಿಗೆ ಒಂಜಿ ಪುಟ್ಟುದ ನಮ್ಮ ಒಂಜಿ ಸಮಾಜದ ಮಿತ್ತು ಯಾನು ಪುಟ್ಟುದನ ಒಂಜಿ ಬಂಟ ಸಮಾಜ ಪುಟ್ಟುವೆ ಅನ್ಪುನ ಮೋಕ್ಯದ ಮಿತ್ತು ಅಕ್ಲಿ ಮಲ್ಪುನಂಜಿನ ಕೆಲಸವನ್ನು ಕುಲ್ತುಕೋಡು ಎಂಕ್ಲೆಗೆ ಒಂಜಿ ಬಾರಿ ಖುಷಿ ಆಪುಂಡು ದಯಪಂಡ ನಮ್ಮ ಊರುಡು ಆ ನಮನಿರ್ಲ ನನ ಬುಲೆವುಡು ನಮ್ಮ ಮಾತೆಲ್ಲ ದುಂಪನೋದಿತ್ತೇರಿಗೆ ಜೋಕ್ಲಿಗೆ ಏಪಲ ಆಸ್ತಿ ಮಲ್ಪರ ಬಲ್ಲಿ ಜೋಕ್ಲಿನೇ ಆಸ್ತಿ ಮಲ್ಪೋಡು ಬಂಡದ್ದು ಮಸ್ತ್ ಜೋಕ್ಲಿಗೆ ಆಸ್ತಿ ನಮ್ಮ ಜೋಕ್ಲಿ ನೀನು ಏತೋ ಜನ ಲೆತ್ತೊಂದು ಬಲ್ಲೆ ನಿಕ್ಕಲು ನಮ್ಮ ಅಲ್ಪ ನೀ ಸಭೆ ಉಂಟು ನಮ್ಮ ಬಂಟ ಸಂಘದ ಬರ್ಪ ಜಿಪ್ಪೋಲ್ಲೇನು ಬಂಡ ಅಕ್ಲೇನು ಬರ್ಪಾಯ ರಾಪೂಜಿ ಬಂಡ ನಮ್ಮ ಎಲ್ಲಿರ್ದು ನಮ್ಮ ಟಿವಿ ಕಾರ್ಯಕ್ರಮ ಎಲ್ಲ ಅಂಡು ಅಕ್ಲ ಮೊಬೈಲ್ ಅಂಚಾದು ನಮ್ಮ ಈ ಸಂಬಂಧನೇ ಒಂಜಿ ಮಾತಿರಲತ್ತು ಬನ್ನಿ ಕೆಲವು ಅಂಚೆ ಆತದು ನೇನು ಒಟ್ಟು ಸೇರದು ಈತೆ ನಮ್ಮ ಅಧ್ಯಕ್ಷರ ಪನ್ಲೆಕ್ಕ ಜಿತೇಂದ್ರ ಜವನಿರಂಪುರು ಸೇರ್ಸವನ ಅಂಚಿತ್ತಿನ ಅಕ್ಲ ಎಂಚ ಕಣಪೋಡು ಅಂಚ ದಯಪಂಡ ನಮ್ಮ ದುಂಬು ನಮ್ಮ ನಮ್ಮನಡು ಬಳತದ ಬಂದದ್ದು ಒಂಜಿ ಊರುಡು ಗೊತ್ತು ನಂಗೆ ಪಟ್ಲೇರ್ನಾಗ್ಲಿ ಬಂಡ ಹೆಚ್ಚು 90% ಸೆಟ್ರನಾಗ್ಲಿ ದುಂಬೊಂಜಿ ಕಲ್ವನ್ನು ಪತ್ತದ ಪೊಲೀಸ್ ಕೊನೋಡುಂದಲ್ಲ ಬೇರೆ ಪರ್ಮಿಷನ್ ಕೇಳೊಂದಿತ್ತೇರು ಪಟ್ಲೇರ್ನಾಗ್ಲ ಪರ್ಮಿಷನ್ ಕೊಡಿತ್ತು ಆ ಒಂಜಿ ಊರುಡು ಇಂಜಿನೆಲ್ಲ ಕಾನೂನು ಇತ್ತು ನಾಡ ಐನು ಪಾಲನೆ ಮಲ್ಪುನಾಗ್ಲಿ ಪಟ್ಲೇರ್ನಾಗ್ಲಿ ಬಂಡ ಬಂಟ್ರನಾಗ್ಲಿ ಅಂಚಿನ ಸಮಾಜ ನಮ್ಮ ಪುಟ್ಟದ
ನಮ್ಮ ಹೆಮ್ಮೆ ಪಡುಡು ಒಂಜಿ ಬಾರಿ ಮಲ್ಲ ಸಮಾಜಡು ಪುಟ್ಟುದನಮ್ಮ ಶೆಟ್ಟಿ ಪಡ್ಯರ ಮನೆ ಬೇರೆ ಓದಿರಗುಲ್ಲೇರು ಎಲ್ಲಿ ಹಿಡ್ದಿಂಚನೆ ಮಲ್ಲ ಕಲಾವಿದೆ ನಿರ್ದೇಶನಗಳ ಸೈ ನಾಟಕ ಬರೆಯರ್ಲ ಸೈ ಪನ್ಪಿನಾರು ತುಳು ಮಸ್ತ್ ಪುದರ್ ಪೋಯಿನಂಚಿನ ಚಿತ್ರ ನಂಗೆ ಮಾತ್ರೆಗಳು ಗೊತ್ತಿತ್ತು ನಾವು ಒರಿಯಡ್ದೋರಿ ಅಸಲಿಡ್ಲ ನಟನೆ ಮಲ್ತದು ಇನಿಕ್ಲ ವಾಟ್ಸಪ್ ಕಿನ್ನೆ ಕಿನ್ನೆ ತುಣುಕಾದು ಮಾತೇನಲ್ಲ ಮೊಬೈಲ್ ಪರದಾಡು ನುಪ್ಪಿನಂಚಿನ ಒಂಜಿ ಯಶಸ್ವಿ ಕಲಾವಿದೆ ಆರು ನಮ್ಮ ಊರ್ದಾರು ಪಂಡ್ರೆ ನಂಗೆ ಮಸ್ತ್ ಅಭಿಮಾನ ಒಂದುಂಟು ಶ್ರೀ ಅಶೋಕ್ ಶೆಟ್ಟಿ ಕೋಟ್ರಗುತ್ತು ವೇದಿಕೆ ಉಡುಪಿನಂಚಿನ ಪೂರ ಗಣ್ಯರು ಸೇರೊಂದು ಅರೆಗ್ ಶಾಲು ಪಾಡ್ದು ಸನ್ಮಾನ ಮಲ್ಪುಡು ಬಂಟರ ಸಂಘ ಆಮ್ಲಮಗರು ಗ್ರಾಮ ಸಮಿತಿ ಆಮ್ಲಮಗರು ಇಂದೆತ್ತ ನಿಲೇಟ್ 18/8/2016 ಮನೆ ಐತಾರದಾನಿ ಆಶಿಯಾನ ಸಭಾಭವನ ಬಸ್ತಿಕಟ್ಟೆ ಆಮ್ಲಮಗರು ಮೂಲು ನಡೆತಿನ ಬಂಟೆರೆ ಕೂಡುಕಟ್ಟು ಕಾರ್ಯಕ್ರಮಡು ಊರ್ದ ಪರವೂರ್ದ ಬಂಟ ಸಮಾಜದ ಗಣ್ಯ ವ್ಯಕ್ತಿರೇನ ಒಟ್ಟು ಸೇರಿಗಡು ಅಶೋಕ್ ಶೆಟ್ಟಿ ಆಮ್ಲಮಗರು ಮೇರೆನ ಉಡಲ್ ದಿಂಜಿ ಕೊರ್ಪಿನ ತಮ್ಮನದ ಕೋಟ್ರಗುತ್ತು ಪರಿಸರಡು ದಿವಂಗತ ಪದ್ಮಾವತಿ ಶೆಟ್ಟಿ ಬೊಕ್ಕ ನಾರಾಯಣ್ ಶೆಟ್ಟಿ ಮೆಕ್ಲೆನ ರಡ್ಡನೆ ಮಗೆಯಾದ ಜನ್ಮ ಪಡೆಯಿನ ಅಶೋಕ್ ಶೆಟ್ಟಿ ಆಮ್ಲಮಗರು ಜೀವನನು ರಂಗ ಭೂಮಿಗಾದ ಮುಡಿಪಾದ ದೀತೇರು ಸುರು ಯಕ್ಷಗಾನುಡು ಕೋಟಿ ಚೆನ್ನಯ್ಯ ಆಟುಡು ಗೆಜ್ಜೆ ಕಟ್ಟಿನ ಅಶೋಕ್ ಶೆಟ್ಟಿ ಆಮ್ಲಮಗರು ಸಾಧಾರಣ 20 ವರ್ಷಗೂ ದುಂಬೆ ನಾಟಕ ಬರೆದು ನಿರ್ದೇಶನ ಮಲ್ತದು ನಟನೆ ಮಲ್ತೊಂದಿತ್ತಿದು ಇನಿ ಗೆಲುಮೆದ ಕೋಡಿಗು ಪಜ್ಜೆ ದೀವೊಂದುಲ್ಲೆರು ಪಂಡ್ರೆ ಮಸ್ತ್ ಖುಷಿ ಆವೊಂದುಂಡು ಮೇರಿ ಬರೆಯಿನ ನಾಟಕಲು ಕಾಲಚಕ್ರ ಮಸನದ ಸುಮ ಏರ್ನ ಕಸರತ್ತು ಏಯ್ ಏರು ಮಾರಿ ಮುನಿಂಡು ಕಡ್ತಲೆ ಬೊಕ್ಕ ಈ ವರ್ಷೋಡಾರು ಬರೆಯಿನಂಚಿನ ನಾಟಕಲು ಕಟ್ಟೆದ ಗುಳಿಗೆ ಸತ್ಯ ಸಯ್ಯಾಂದು ಈತ ನಾಟಕಲಿನ ಬರೆದು ನಿರ್ದೇಶನ ಮಲ್ತಿನ ಪೆರ್ಮೆ ಮೆರೆಗುಂಡು ಅಶೋಕ್ ಶೆಟ್ರು ಆತೆ ಅತ್ತಂದೆ ತುಳುನ ಧಾರಾವಾಹಿಡು ಕೂಡ ಪಾತ್ರ ಮಲ್ತೊಂದು ಅತ್ತೆ ಅತ್ತಂದೆ ಪಿರ್ಕಿ ಬಿತ್ತಿಲು ಧಾರಾವಾಹಿ 100ನೇ ದಿನಕ್ಕೂ ಧಾರಾವಾಹಿ ಅದು ಬರ್ಪಿನ ಹೆಜ್ಜೆ ದೀದಿತ್ತೇರು ತುಳು ಚಲನಚಿತ್ರ ಬರೆತಿನಂಚಿನ ಭಾರಿ ಪುದರ್ತೆ ಕನತಿನ ಚಿತ್ರೋಲು ಪಂಡ ಒರಿಯರ್ದೊರಿ ಅಸಲು ರಂಗ್ ಸೂಂಬೆ ಕುದುಕನ ಮದುಮೆ ಅಂಬರ್ ಕ್ಯಾಟ್ರಸ್ ಕುಡ್ಲ ಕೇಫೆ ಈ ಪ್ರೀತಿಗ್ ಬಂಗಾರ ಹರಿಯಣ್ಣೆ ಅಂಚೆನೆ ಕನ್ನಡ ಚಲನಚಿತ್ರರು ಚೆಲ್ಲಾಪಿಲ್ಲಿ ರಂಗೋಲು ನಾದಮೃದಂಗ ಮೇರು ತುಳು ನಾಟಕಡು ಸುಧೀರ್ ರಾಜ್ ಉರ್ವ ಮೇರೆನ ಎಂಕುಲುಲ್ಲ ತಂಡೋಡು ಅವು ಅತ್ತಂದೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈ ಮೇರೆನ ತಂಡೋಡು 20 ವರ್ಷ ಸೇವೆ ಸಂದಾದೇರು ಅವು ಆತೆ ಅತ್ತಂದೆ ಪೌರಾಣಿಕ ನಾಟಕವಾಯಿನ ಜೈ ಹನುಮಾನ್ ಶಬರಿಮಲೆ ಅಯ್ಯಪ್ಪ ಅಪ್ಪೆ ಮೂಕಾಂಬಿಕೆ ನಾಟಕಡು ನಟನೆ ಮಲ್ತಿನ ಪೆರ್ಮೆ ನಮ್ಮ ಊರುಡು ಮಾತ್ರ ಅತ್ತಂದೆ ಮೈಸೂರು ಬೆಂಗಳೂರು ಮುಂಬೈ ಅಂಚೆನೆ ವಿದೇಶದ ದುಬೈ ಕತಾರ್ ಮಸ್ಕತ್ಲ ಭಾಗವಹಿಸಿದು ನಮ್ಮ ಮಣ್ಣದ ಪುಗಾರ್ತೆನೆ ತೋಜಾದಿನಾರು ನಮ್ಮ ಅಶೋಕ್ ಶೆಟ್ಟಿ ಆಮ್ಲಮಗರು ಅವು ಅತ್ತಂದೆ ಮೇರೆನ ಶ್ರೀ ಕಲಾವಿದರು ಕುಡ್ಲಾ ಪಂಪಿನ ನಿರೆಲುಡು ಸತ್ಯ ಸಯ್ಯಂದು ನಾಟಕ 3 ಬರಿಯರುಂಡು ಅಂಬ್ಲಮಗೂರು ಗ್ರಾಮಡು ಎನಡ್ದು ಮಲ್ಲ ಪ್ರತಿಭೆ ಮಸ್ತ್ ಜನ ಉಲ್ಲೇರು ಯಾನ ಈ ವಿಷಯಡು ದಾಲಾತ್ ಯಾನ ನನ್ನ ಲೆಪ್ಪುನಗನೆ ಪಂಡೆ ಯಾನ ಸನ್ಮಾನಗೋ ಯೋಗ್ಯ ವ್ಯಕ್ತಿಯ ರವಿರಾಜ್ ಶೆಟ್ರು ನಿಜವಾದ ಆರು ಅರೆಗೆ ನೆನಪುಂಡ ಇಜ್ ಗೊತ್ತಿಜೆ ಆರು ನಾಟಕಡು ಆಕ್ಟ್ ಮಲ್ತೊಂದು ಉಪ್ಪುನಾಗ ಯಾನ ಎದುರು ಕುಲೋತು ಅಂತೆ ಅಕ್ಲೆ ತಾರೀಕು ಅಕ್ಲೆ ಕೈ ನೆನಪುಂಡದನ್ನ
ಅಂಚನೆ ಸುರೇಶ್ ಶೆಟ್ರ್ ಮಸ್ತ್ ಮಲ್ಲ ಮಲ್ಲ ಕಲಾವಿದರು ಆಂಡಲ ಏನನ್ನು ಗುರುತಿಸ್ಯಾರು ಒಂದು ಯಾನು ಮರಪೆರೆ ಇಜ್ಜಂದು ನಂಚಿನ ಒಂದು ವಿಷಯ ಒಂಜಿ ಪೊನ್ನಾಗ ಮದ್ಮೇದು ಪೋಯಿ ನಡೆದು ಬೊಕ್ಕ ಮಸ್ತ್ ತಿಕಡೆ ಸಮ್ಮಾನ ಪುಂಡಿಗೆ ಅಂಡ ಅಪ್ಪೆಲ್ಲದ ಸಮ್ಮಾನ ಅಂದ ಪಂಡ ಅವು ಬಾರಿ ಮೋಕೆಗೆ ಇಂಕಲಂಚನೆ ಮಸ್ತ್ ತಿಕಡು ಸನ್ಮಾನ ಅಂಡಿ ಅಂಡ ಉದೇನು ಅಪ್ಪ ಇಲ್ಲದ ಸನ್ಮಾನ ಮಸ್ತ್ ಮೋಕೆ ಯಾನು ಎನ್ನಿದ್ಜಿ ಯಾನು ಸತ್ಯವಾದಲ ಎನ್ನಿದ್ಜಿ ಎಂಕ್ ಈ ನಮ್ಮನೆದ ಒಂಜಿ ಸನ್ಮಾನ ಹಾಕೊಂಡು ಅಂಡ ಒಂದು ಮಸ್ತ್ ಜನಕ್ಕೂ ಪ್ರೇರಣೆ ಯಾನ ಪನ್ಪೆ ಒವ್ವೇ ಒಂಜಿ ಫೀಲ್ಡ್ ಅಂಡ ಐತೆ ಕಲಾವಿದೆ ಒಂಜಿ ಮಿತ್ತು ಬತ್ತಿಂದ ఆయన ಗುರುತಿಸವೇರು ಆಗ ಬೆರಿಕೆ ಬೊಟ್ಟುವೇರು ఆయన ಮಿತ್ತು ಕನಪೇರು ಪನ್ಪುಣಕ್ಕೆ ಯಾನ ಸಾಕ್ಷಿ ಒಂದೇನು ಯಾನು ಗುರಿ ಮಾತಿರತ್ತು ನನ್ನ ಏರೆಗಿಲ್ಲ ನಮ್ಮ ಜೋಕುಲು ನಿಜವಾದಲ ಅಂದೇನು ದುಂಬು ಕನಪೇರಂದಾಂಡ ಅಕ್ಲೆಗಿಲ್ಲ ಈ ವೇದಿಕೆ ಸದಾ ಸಿದ್ಧವಾದುಪ್ಪುಂಡು ಪನ್ಪುನೆಕ್ ಯಾನ ಸಾಕ್ಷಿ ದಿಂಜ ಪಾತೆರುಜಿ ಎಂಕ್ ಈತು ಒಂಜಿ ಅವಕಾಶ ಕೊರ್ನಜ್ಜಿನ ನಿಕ್ಲೆಗೆ ಮಾತೆರೆಗಿಲ್ಲ ಎನ್ನ ಧನ್ಯವಾದಗಳು ಕೊರೊಂದು ಅಂಚನೆ ಮಿತ್ತಾರ್ ಮಡಕುಲ್ ದಿನ ಎನ್ನ ಹಿರಿಯಕ್ಲಿಗೆ ಪೂರೇರಿಗಿಲ್ಲ ಎನ್ನ ಸೊಲ್ಮೆನ ಸಂದ ಬುದ್ಧಿವಂತೇರು ಪನ್ಪುನೇನು ಮಸ್ತ್ ಜನ ಪಂತೇರು ನಮ್ಮ ಆಟಿದ ಕೂಟ ಅಂದು ದೀಪುನೇನು ಅಡೇಗೆ ಕೂಡು ಕಟ್ಟು ಪನ್ಪುನ ಪುದಾರ್ಡು ಲೆಪ್ಪುನವೇ ನಮ್ಮ ಬುದ್ಧಿವಂತೇರು ಪನ್ಪುನಕ್ಕೆ ಸಾಕ್ಷಿ ಆತ ಪಕ್ಕ ಪುದಾರ್ ಏರೆಗಿಲ್ಲ ವಾಕಲಾವಿದೇರೆಗಿಲ್ಲ ಜ್ಞಾನಾಡು ಬರಂದು ಆ ಕೂಡು ಕಟ್ಟು ಭಾಷಣ ಮಂತದ್ದು ಬುಡು ಕಟ್ಟಾಯರು ಸನ್ಮಾನಗೆ ತೊನ್ನಾರು ಪಂಡೇರು ದಾದ ಕೇಂಡ ಮಸ್ತ್ ಕಲಾವಿದೇರ್ನ ಕುಳಿತೇರು ನಮ್ಮ ಕೂಡು ಕಟ್ಟಿಗೆ ಅವೊಂಜಿ ಪರಿಪೂರ್ಣವಾಯಿನ ಅರ್ಥ ದಯಕೇಂಡ ಮಸ್ತ್ ಜನ ಕಲಾವಿದರು ಇತ್ತು ನಡೆದವರ ಈರೊಂಜಿ ಕಲಾವಿದರ ಕಾರಣ ಆತಂದು ಅಂಚನೆ ಈ ಕೂಡು ಕಟ್ಟು ನಮ್ಮ ಹಿರಿಯಕುಲು ಮಂತನ ಪೂರ ವ್ಯವಸ್ಥೆದ ಅಚ್ಚುಕಟ್ಟಾಯಿನ ವ್ಯವಸ್ಥೆಯನ್ನು ದುಂಬುಕೊನೆಯರಿಗೋಸ್ಕರ ಈ ಆಟಿದ ಕೂಟ ಪಂಡದು ಪ್ರಾರಂಭ ಮಂತದೀನಿ ಮಸ್ತ್ ಅಪವಾದಲು ಬಸದಿತ್ತು ಆ ಅಪವಾದ ಇನಿ ದೂರ ಅದು ನಮ್ಮ ಇನ್ನು ಮನ್ಪೋಡು ಪನ್ಪುನ ಅವಶ್ಯಕತೆ ಉಂಡು ಪನ್ಪುನಡೆಗೆ ಬತ್ತದಿ ಎತ್ತುದುಂಡು ಅಂಚಾಯಿ ನಡೆದವರ ನಿರಂತರವಾದ ಈ ಕೂಡು ಕಟ್ಟನ್ನು ಇಜಿನಂಡ ಆಟಿದ ಕೂಟನ್ನು ಮಂತೊಂದು ಪೋಲೆ ಹಿರಿಯಕುಲು ಮಂತೊಂದು ಪೋಯಿನ ಅಂಚಿನ ನಂಗೆ ಪಾಡ್ದಿನ ಅಂಚಿನ ಇತ್ತೆ ಐನ ಮೂಢನಂಬಿಕೆ ಎಂದು ಪಂಡಲ್ಲ ಅವು ವೈಜ್ಞಾನಿಕವಾಯಿನ ಸತ್ಯವಾಯಿನ ವಿಷಯಲೇನು ನಮ್ಮ ಮುಂದುವರಿಸುವ ಒಂದು ಪೋಂಡ ನಮ್ಮ ಸಮುದಾಯ ನನಾತ್ ಬುಳೆಯರ ಕಾರಣ ಆಪುಣು ಪನ್ಪುನೇನು ಈ ಸಂದರ್ಭ ಪನೊಂದು ಯಾನು ಈ ಊರು ಅತಿಥಿ ಅತ್ತು ಈ ಊರದ ನಿರಂತರವಾಯಿನ ವರ್ಷ 18 ತಿಂಗಳು ಗ್ಯಾರಂಟಿ ಆನ್ ಈ ಗ್ರಾಮಕ್ಕೆ ಬರ್ಪೇನು ಅಂಜಾಯಿ ನಡೆದವರ ಸಂಜೆವನ್ನಡ ಪಂಡಾಯನಿ ನಾನು ಅತಿಥಿ ಅತ್ತು ಸಂಜೆವನ್ನ ಅಂಡ ಏಪಲ ಬರ್ಪುನೆ ಇನ್ನಿಲ ಒಂಜಿ ಬರ್ತದೆ ನಿಖಲೊಟ್ಟಿಗೆ ರಡ್ಡು ಉಂಡುದು ಪೋಯಿ ಬಂಡದು ಎನ್ನೊಟ್ಟಿಗೆ ಎತ್ತಿನ ರಡ್ಡು ಬಿನ್ನೆರೆಲ್ಲ ಎದೊಂದು ಬರ್ತದೆ ಈ ಕೂಡು ಕಟ್ಟು ಪರಿಪೂರ್ಣ ಆತನ್ನು ಪನ್ಪುನೇನು ಪನೊಂದು ನಮ್ಮ ಬಂಟೇರ್ ನಕಲು ಪೂರ ನಮ್ಮ ಬುಲೆಪಿನ ತೊಟ್ಟಿಗೆ ಬಾಕಿತ್ ನಕಲೆಲ್ಲ ಬುಲೆಪಿನ ಅಂಜಿನ ಅವಕಾಶ ಮಂತೊಂದು ಆ ಗೌರವ ಸ್ಥಾನಮಾನನ ಒರಿತೊಂದು ನಡೆಗೆ ಹಿರಿಯಕಲ್ನೆಲ್ಲ ದೇವೇರ್ನ ಆಶೀರ್ವಾದ ಉಪ್ಪಾಡು ಪನ್ಪುನೇನು ಪನೊಂದು ನಿಕ್ಲೆ ಪೂರ ಧನ್ಯವಾದ ಕೊರು ನಾನು ಬಹುಶಃ ನಮ್ಮ ಈ ಅಮ್ಲಮೊಗರು ಗ್ರಾಮಗೂ ಈ ಬಂಟೇರ ಸಂಘೋಡು ಬಹಳಷ್ಟು ಮಹತ್ವ ಉಂಡು ದಯನ್ ಬಂಡ ಯಾನು ದುಂಬುದ ಚೂರು ಕಥೆನು ಎರಡು ಪಾತ್ರ ಪನ್ಪೆ ದಯ ಬಂಡ ನಮ್ಮ ಈ ಗ್ರಾಮಡು ಭಾರಿ ಮಲ್ಲ ಉದ್ಯಮಿ ಬಸ್ತಿ ತಿಮ್ಮಪ್ಪ ಭಂಡಾರಿಲು ಆರು ಈ ದೇಶದ ಉದ್ಯಮಡು 4ನೇ ಸ್ಥಾನವನ್ನು ಪಡೆದಿತ್ತೇರು ಆರು ಸಾಧಾರಣ 75 ಕಾಲ ಮುಟ್ಟ ಆರು ಉದ್ಯಮಡು ಭಾರಿ ಮಲ್ಲ ಪುದರ್ನು ಪಡೆದಿತ್ತೇರು ನಮ್ಮ ಈ ದಕ್ಷಿಣ ಕನ್ನಡದ್ದು ಏರು ಜವಣಿಯರು ಪೊಂಡಲ ಡಿಪ್ಲೊಮಾ ಮಾಡು ಅತ್ತನ 5 ತೀರ್ಥದ ವಿದ್ಯಾವಂತರು ಪೋಯರ್ನ ಅರ್ನ ಬಂಡಾರಿ ಮೆಟ್ಲಾರ್ಜಿಡು ಕೆಲಸ ತಿಕ್ಕೊಂದಿತ್ತಂಡು ನಂಗೆ ಒಂಜಿ ಟೈಮಡು ಸುಂದರಾಮ್ ಶೆಟ್ರು ಪುನಗ ವಿಜಯ ಬ್ಯಾಂಕ್ ನಮ್ಮ ಬಂಟೇರು ಎಂಚ ಸೇರೊಂದಿತ್ತಾರ ಅವೇ ಥರ ಆ ಕಾಲೋಡು ಬೊಂಬಾಯಿಗೆ ಪೋಯಿನಾಕಲು ಪೂರ ಅಕ್ಲೆಗೆ ಎಂಚಿನ ಬಂಡ ನಮ್ಮ ಬಂಡಾರಿ ಮೆಟ್ಲಾರ್ಜಿಗಳು ಐಟು ಕೆಲಸ ತಿಕ್ಕೊಂದಿತ್ತಂಡು ಆರು ನಮ್ಮ ಬಸ್ತಿ ರಾಮಣ್ಣ ಬಂಡ್ರಲ್ನ ಮಗೆ ಆರು ಮೆಟ್ಲಾರ್ಜಿಡು ಇಂಜಿನಿಯರಿಂಗ್ ಮಲ್ತದು ಆ ಕಾಲೋಡು ಮೆಡ್ರಾಸ್ ಗೌರ್ಮೆಂಟ್ದ ಯೂನಿವರ್ಸಿಟಿಡು
ಇಂಜಿನಿಯರಿಂಗ್ ಕಲ್ತದು ಆರು ಬಾಂಬೆ ಹೋದು ಸಣ್ಣ ಉದ್ಯೋಗನು ಮಲ್ತದು ಭಾರಿ ಮಲ್ಲ ಸ್ಥಿತಿಗೆ ಬತ್ತಿತ್ತೇರು ಅವು ಮಾತ್ರ ಆರು ರಡ್ಡು ರಾಜ್ಯೋಡು ನಮ್ಮ ಬಣ್ ಸಂಘಗೂ ಬೋಡೈನಾಥ್ ಜಾಗ ಕೊಡ್ತೇರು ಬಾಂಬೆ ಇಡ್ಲ ಕುರ್ಲಾಡ್ ಬಾರಿ ಮಲ್ಲ ಜಾಗನಾರು ಬಣ್ ಸಂಘ ಬೋಡದು ದಾನ ಮಲ್ದೇರು ಅಂಚನೆ ಬ್ಯಾಂಗ್ಳೂರ್ಲ ಬಾರಿ ಮಲ್ಲ ಜಾಗನು ದಾನ ಮಲ್ತಿನ ಅಂಚಿನ ಒಂದು ವ್ಯಕ್ತಿ ನಮ್ಮ ಅಮ್ಲಮೊಗರ್ದ ಆರು ಮಾತ್ರ ಪುದರ್ ಆರು ಮಾಂಗಣದ HT ಭಂಡಾರಿಂದ ಹೊಂದಿತ್ತೇರು ಪಂಡ ಹರೇಕಳ ತಿಮ್ಮ ಭಂಡಾರಿಂದ ನಮ್ಮ ಗ್ರಾಮ ಅಮ್ಲಮೊಗರಣ್ಲ ನಮ್ಮ ಮಾಗಣೆ ಹರೇಕಳ ಆ ರೀತಿ ಹರೇಕಳ ತಿಮ್ಮ ಭಂಡಾರಿ ಬಂದು ಬಾರಿ ಪುದರ್ ಬಡೆಯಿನಾರು ಅರ್ನ ಪುದರ್ನ ನಮ್ಮ ಈ ಸಂದರ್ಭಡು ನೆನಪೋಡಾಪುಡು ಅವು ಎಂಕ್ಲೇನ ಗ್ರಾಮ ಗಂಜಿ ಹೆಮ್ಮೆ ಅಂದಿಲ್ಲ ನಮ್ಮ ಪಣೋಲಿ ನಮ್ಮ ನಮ್ಮ ಗ್ರಾಮೋಡು ಪ್ರತಿ ಗ್ರಾಮೋಡ್ಲ ಬಂಟೇರ್ನ ಸಂಖ್ಯೆ ಬಾರಿ ಕಮ್ಮಿ ಉಂಡು ಆಂಡಲ ಆ ಗ್ರಾಮದ ಒಂಜಿ ನಾಯಕತ್ವ ಬಂಟೇರು ಅಕುಲು ಬಂಟೇರಾಯರ್ನಿ ಕಾಪುರು ಒಟ್ಟಾಯರ ತಯಾರಪ್ಪಜೇರು ಅಂಚೆತ್ತಿನದು ನಮಡ ಆ ಬಂಟೇರು ಒಂಜಿ ನಾಯಕತ್ವದ ಗುಣ ಉಂಡು ಆ ರೀತಿಡು ನಮ್ಮ ಪಕ್ಷೋಡೆ ಒಪ್ಪಾಡು ಆಂಡಲ ಆ ನಾಯಕತ್ವ ಒಂಜಿ ನಮ್ಮ ಪತ್ತೊನ್ನಂಚಿನ ಒಂಜಿ ಗುಣ ನಮ್ಮಡ ಉಂಡು ಅವು ನಮ್ಮ ಬ್ಲಡ್ ದೇ ಬತ್ತುದುಪ್ಪರೆ ಅವು ಅಂಚ ನಮ್ಮ ನನಲಾತ್ ಯುವಕರು ಯಾನ್ ದಾಯ ದುಂಬುದಕ್ಲ ಸ್ಟೋರಿ ಪಂಡಿ ಬಂಡ ನನದ ಯುವಕರ್ಲ ಭಾರಿ ಅವಕಾಶ ಉಂಡು ವಿದ್ಯೆಗೆ ಬೋಡೈನಾಥ ಅವಕಾಶ ಉಂಡು ಆ ಕಾಲೋಡು ವಿದ್ಯೆಗೆ ಭಾರಿ ಕಷ್ಟ ಇತ್ತು ಈ ಅವಕಾಶಗಳನ್ನು ಪಡೆಯೊಂದು ನಮ್ಮ ಗ್ರಾಮದ ಪುದರ್ನು ಆಯ್ನಾತ್ ಮಿತ್ತು ಕೊನೋಡು ಪಂಡದು ನಮ್ಮ ಬಂಟ ಬಾಂಧವ್ಯಡ ಏನೊಂದು ಎಂಕ್ಲ ಗ್ರಾಮ ಎಲ್ಯ ಇಕ್ಲ ಮಾತು ಗೊತ್ತಿಪ್ಪು ಬಂಟೇರುವಂತ ಜನ ಇಪ್ಪುನಿ ಸುದರ್ಶನ್ ಶೆಟ್ರು ಪಂಡೇರು ಬಂಟೇರನ್ನು ಒಟ್ಟು ಅಣ್ಪೇರು ಅಂತ ಭಂಗ ಉಂಡು ಒಂದು ನಿಜವಾದ ಸತ್ಯ ಸಂಗತಿ ಇನ್ನೇನು ಹತ್ತಿಂದ ಬನ್ಬಜಿ ನಮ್ಮ ಮಾತಾ ಕಾರ್ಯಕ್ರಮಡ್ಲ ಮುಂಚೆ ನಡೀತು ನಗಲು ನಂಗೆ ಮಾತು ಗೊತ್ತುಂಡು ಇಕ್ಲ ಅಮ್ಲ ಮಗರು ಗ್ರಾಮಡು ಪುಲ್ಲುಡು ರಾಮಾಯಣ ಕೇರಂದಿತ್ತಾರೆ ಏನು ಮಾತಪ್ಪಾಗ ಎಲ್ಯ ಆರು ಕಾರ್ಯಕ್ರಮ ಆರ್ನ ಹೆಂಚಿನ ಕಾರ್ಬಾರ್ ಇತ್ತನಲ್ಲ ಅವಿನ ಮೂಲಾರು ಹೆಚ್ಚಿನ ಸಂದರ್ಭ ತೆಜ್ಪಣ್ಣಾರು ಒಂಜಿ ಪಂಚಾಯತಿಗೆ ಆವಡು ಗಲಾಟೆ ಆವಡು ಅವು ನಮ್ಮ ಸಮಾಜದಕ್ಲು ಮಾತ್ರ ಎತ್ತು ಇತರ ಸಮಾಜದಲ್ಲ ಮುಸ್ಲಿಮರ ಕ್ರಿಶ್ಚಿಯನ್ದಾಗ್ಲ ಇತರ ಸಮಾಜದಾಗ್ಲ ಅವು ಇಂಚಿನತ್ತಲ್ಲ ಆ ರಾಮಣ್ಣನಾಗ ಐತಾರೆ ಪೋಯಿ ಇಂದು ಪಂಡದು ಪಂಡ ಅಂಚಿನ ಒಂಜಿ ನಾಯಕತ್ವದ ಗುಣ ಇತ್ತಿನರ್ಡ ಓಡೆ ಪೋಂಡಲ್ಲ ನಮ್ಮನ್ನು ಒಟ್ಟಿಗೆ ಎತ್ತೊಂದುಬೋದು ಆ ರಾಜಕೀಯ ಕಾರಣನಕ್ಲೆ ನೀರನ್ನು ಉಪಯೋಗ ಬಂತಂಜಿ ಯಾರು ಸೀದಾ ಬರೋದಿತ್ತಾರೆ ಅವ್ರನ್ನ ಕೆಪಾಸಿಟಿ ರಾಮಾಯಣಕ್ಯರ್ನ ಬೊಕ್ಕ ಅನಿವಾರ್ಯವಾದ ಅವ್ರಿಗೆ ರಾಜಕೀಯಕ್ಕೆ ಪೋಡಾದ ಬತ್ತಂದು ರಾಜಕೀಯಡ್ಲ ಮಿಂಚೆ ರಾತಿ ಜರಗ ದಯಪಂಡ ರಾಜಕೀಯದ ಪರಿಸರ ಅಂಚೆತ್ತಂಡು ರಾಮಾಯಣಕ್ಯರ್ನ ಪುದರ್ನ ನಮ್ಮ ಮಾತರ್ಲೆ ಕೊಂಡಾಡೋಡು ಇತ್ತೆ ಸುದರ್ಶನ್ ಶೆಟ್ಟಿ ಬಸ್ತಿ ಬಂಡಾರ್ಲೆನ ಪುದರ್ ಬಂಡೇರು KT ರೇಖಲ್ನ ಪುದರ್ ಬಂಡೇರು ನಿಜವಾದ ಅಕ್ಲು ಮುಲ್ತದ್ದು ಫೋನ್ಗ ಖಾಲಿ ಹೋತಿನ ಅಕ್ಲು ನಮ್ಮ ಚಾಕಚಕ್ಯತೆಯನ್ನು ಉಪಯೋಗ ಮಂತದು ಅಕ್ಲು ಮಲ್ಲ ಜನಕಲು ಆತೇರು ಬಿಸ್ನೆಸ್ ಮ್ಯಾನ್ ಆತೇರು ಅಂಡ್ ಅಕ್ಲೆಗ್ ಯಾಪಲಿತ್ತು ಬೊಂಬಾಯ್ದಾಗ್ಲು ಬೆಂಗಳೂರ್ದಾಗ್ಲಿ ಅಂತೂ ಅಕ್ಲೆಗ್ ಯಾಪಲ ನಮ್ಮ ಊರ್ದ ನೆನಪುಂಡು ದಯ ನೆನಪುಂಡು ಅಂದು ಬಂಡ ನಮ್ಮ ಹಿರಿಯಕ್ಕಳು ಮಂತ್ ನಿಂಗೆ ಕಟ್ಟುಂಡು ಕೋಲ ನೇಮ ಕೋರ್ದಗಟ್ಟ ಕಂಬಲ ಒಂದು ಹಬ್ಬಕ್ಕೆ ದಾಯ ಮಂತಿದ್ದೇರಂದು ಬಂಡ ನಂಗೆ ಹಬ್ಬಗದಲ್ಲ ಎಂಜಾಯ್ಮೆಂಟ್ ಇಜ್ಜಾಂಡು ಇತ್ತ ನಮ್ಗೆ ಸಿನಿಮಾ ಇಲ್ಲಡೆ TV ತಿಕ್ಕೊಂಡು ವಾಟ್ಸಪ್ ಬೋಡಿನ ವಿಷಯ ತಿಕ್ಕೊಂಡು ಒಂದು ಹಬ್ಬಕ್ಕೆ ದಾಳ ಇಜ್ಜಾಂಡು ಅವು ದಾಯಂಚ ದೀತೇರಂದು ಬಂಡ
ವರ್ಷಗೋರ ನೇಮ ಕೋಲ ದಯದಿತ್ತೇರಂದು ಬಂಡ ನಮ್ಮ ಮಕ್ಳು ದೂರ ದೂರ ಇತ್ತನಕ್ಲು ಬೆಂಗಳೂರು ಬೊಂಬಾಯಿ ಇತ್ತನಕ್ಲು ಮಾತ ಒಂಜಿ ರಜೆಟ್ ಬರ್ತದೆ ಸೇರಿನ ಸಂದರ್ಭ ಇತ್ತ ಟೈಮ್ಲ ದೀತಾರೆ ನಿಕ್ಲೆ ಮತ್ತೆ ಗೊತ್ತಿಪ್ಪು ಏ ಬಂಡ ನಮ್ಮ ದೂರ ದೂರ ಇತ್ತಿನಕ್ಲು ಒಟ್ಟಿಗೆ ಸೇರಿಂದಂಡ ಒಂಜಿ ಸಂತೋಷ ಐಟ ಆರೋಗ್ಯ ವೃದ್ಧಿ ಆಪುಣಿಂದ ಒಂದು ಮಧ್ಯಸಿಡು ನಮ್ಮ ಹಿರಿಯಕ್ಲ ಚಿಂತೆ ನಡೆದೀತೀನಿ ಇತ್ತೇ ಕೋರ್ದಟ್ಟ ನನಂಜಿ ಕಂಬಲ ಅವು ಬೇತ ರೂಪಕ್ಕೆ ಹೋಗುಂಡು ಅವು ನಾ ಅಕ್ಲನ ತಪ್ಪತ್ತು ಪಣ್ಣ ನಮ್ಮ ಇತ್ತದ ಸಮಾಜ ಅಂಚ ಉಂಡು ಆ ಸಮಾಜಕ್ಕೆ ಹೊಂದಾಣಿಕೆ ಬಂತಂದು ಪೋಡ ಪುಣ ನಮ್ಮ ಮಾತನ್ನ ಕರ್ತವ್ಯ ಜಿಂಜ ಪಾತ್ರನ ಪೊರ್ತದ್ದು ಬಡ ಆತಂಡು ಇಂಗ್ಲು ಕೂಡ ಕೋರ್ದಗಟ್ಟೆಲ್ಲ ಮಂದ ಕೋರ್ದಟ್ಟನ ನಿಗ್ಲೈತೆ ಗೊತ್ತುಂಡು ಅವು ನಮ್ಮ ಇಲ್ಲದ ಜಾಲ್ಡೆ ಮಂತೀನಿ ಒಂದು ವ್ಯಕ್ತಿನ ಇಲ್ಲದ ಜಾಲ್ಡೆ ಮಂತೀನಿ ನಮ್ಮ ಮಕ್ಕಳೇ ಸೇರಿದು ನಮ್ಮ ಮಕ್ಕಳೇ ಕೋರಿ ಕಟ್ರೆ ಆ ಕೋರಿನಿ ನೀ ಕಜಿಪ್ ಮಂತದ್ದು ನಮ್ಮ ಒಣಸಿಗೆ ಮನ್ಪುಣ ವ್ಯವಸ್ಥೆ ಮಂತ ನಿಜವಾದ ಇಟ್ಟು ಅವೇ ಕೋರಿಗೆ ಬಾಲ ಬಾಡ್ದು ಕಜಿಪ್ ಮನ್ಬೋಲ್ಲ ಅವಲ್ಲ ಊರ್ದ ಕೋರಿಯೇ ಅಂಡ ಕೋರ್ದಟ್ಟ ಅಂದ ಬಂದ್ಬಿಡ ಒಂಜಿ ದಾಯ ನಮ್ಮ ಹಿರಿಯ ಕುಲ್ದಿತ್ತೇರೆ ಅಂದ್ ಬಂಡ ನಮಗಿತ್ತನ ಒಂಜಿ ಎಂಜಾಯ್ಮೆಂಟ್ದ ವಿಷಯ ಅವೇ ಕೋರ್ದಟ್ಟ ಕಂಬಳ ಆ ದೃಷ್ಟಿ ಎಂಕ್ಲ ಈ ಕಾರ್ಯಕ್ರಮ ನೀನು ಮಂದದ ನಮ್ಮ ಮಾತಾ ಕಾರ್ಯಕ್ರಮ ವಿರೋಧಾಭಾಸ ಇಪ್ಪುಂಡು ಇಜ್ಜಿಂದ ಬಂದ್ಬುಜಿ ನಮ್ಮ ವಲಯದ ಅಧ್ಯಕ್ಷರು ಬಂಡೇರು ಕಟ್ಟಡದ ಬಗ್ಗೆ ಒಂಜಿ ಮನ್ಪುಣಗ ವಿರೋಧ ಇಪ್ಪುಂಡು ಅದೇ ಬಂಡ ಬೆಳವಣಿಗೆ ಒಂದು ಬೋನಗ ಒಂಜಿ ರಾಜಕೀಯ ಬಲ ಪಕ್ಷಗಳು ಇಪ್ಪುಂಡು ಅವು ನಮ್ಮ ಅಲ್ಲಗಲೇರ ಆಬಜಿ ಅಣ್ಣ ಎಂಚಿನ ಅಂದ್ ಬಂಡ ನಮ್ಮ ಹೊಂದಾಣಿಕೆ ಪೋಡು ಮಾತೆರ್ಲ ಅಮ್ಲಮಗರು ಗ್ರಾಮ ಹೊಡಿತ 5 ಜನ ಸೇರಿದ್ದಾರೆ ಇಂಗ್ಲಿ ಜಿಂಜ ಜನ ಸೇರಿಸಾರೆ ಆ ಜಯಮಂಡನ ಒಂಜಿ ಗ್ರಾಮ ಸಂಯುಕ್ತ ಕಾರ್ಯಕ್ರಮ ನಿಜವಾದ ಮಾತೆರ್ನಲ್ಲ ಸಹಕಾರ ಈ ಕಾರ್ಯಕ್ರಮ ಆಗ್ತದೆ ಇಂಗ್ಲೆ ಪ್ರಾರಂಭ ಮುಡಿഞ്ഞ് പൊടി എത്തിന് പോയി ಸರಿ ದಲ ಕಾಸು ಕೈದು ಬೂರ್ನ ದಾಲ ಬೋರ್ದಿಜ್ಜಿ ಬಂದಲ್ಲ ಮಾತೆಲ್ಲ ಸಹಕಾರ ಮಂತಾರೆ ಇಂಗ್ಲೆ ಮತ್ತೆ ಓರಿದ್ರು ಅಂಚೆ ಇಂಗ್ಲೆ ಈ ಸರ್ಲ ಮನ್ಪೇರ ಧೈರ್ಯ ಬೈದಲು ಒಂದು ನಾನು ದಯಪಂಡ ಅಂದಿಲ್ಲ ಅಂದ್ಬಂಡ ನಮ್ಮ ಮಾತ 14 ಗ್ರಾಮಡ್ಲ ಇಂಚಿನ ಕಾರ್ಯಕ್ರಮಗಳು ಆವಡು ಅವರೇ ಮಂಡೊಂದು ಎಂಕ್ಲಿನ ಪ್ರೇರಣೆತ್ತು ಹೆಚ್ಚು ತಲೆಪಾಡಿದ ಟಾಪುಂಡು ನಮ್ಮ ಜಿಂಜಮೇಟು ಕಾರ್ಯಕ್ರಮಗಳು ಒಂದು ತಲೆಪಾಡಿ ಒಂಜಿ ನಮ್ಮ ಈ ಆಟಿದ ಕಾರ್ಯಕ್ರಮ ಹೆಚ್ಚ ಅಂಡ್ ಹೆಚ್ಚಿನ ಮೇಟಿದ್ದ ತೂಲೆ ಮಾತು ಮೇಟ್ಲ ಆಟಿದ ಕಾರ್ಯಕ್ರಮ ಆಪುಂಡು ದಯಪಂಡ ಆಟಿದ ತಿಂಗಳು ನಮ್ಗೆ ತುಂಬ ಇಂಪಾರ್ಟೆನ್ಸ್ ಇತ್ತು ಬಂಡ ನಮ್ಮ ಮಾತ ಕೃಷಿಕರಾದಿತ್ತ ನಮ್ಮ ಮಾತೆಲ್ಲ ಕೃಷಿಕರ ನಮ್ಮ ಮೂಲ ಕಸಬೆ ಕೃಷಿ ಇತ್ತೆ ನಮ್ಮ ಕೃಷಿದು ದೂರ ಹೋಗಂದಿಲ್ಲ ದಯ ಎಂದು ಬಂಡ ನಂಗೆ ವಿದ್ಯಾಭ್ಯಾಸ ತೆಗೆದಿಲ್ಲ ಆ ಕೃಷಿದ ಆದಾಯ ನಂಗೆ ಯಾರಿಗೆ ಐಕ್ ಪಡೆದು ಮಾತ್ರ ನಮ್ಮ ದೂರ ಹೋಗಂದಿಲ್ಲ ಅಂತಂದೆ ಸ್ವಲ್ಪ ಕೃಷಿ ನಾಶ ಆಪುಂಡ ಅಪ್ಪಗ ದುರ್ಭಿಕ್ಷೆ ಬರ್ಪುಂಡು ಬಂದು ಎದ್ದೆ ತತ್ವಜಾನ ಇಲ್ಲ ಬಂತಾರೆ ನಮ್ಮ ನೆನೆಪುದಿಯೋಡು ನಮ್ಮ ಮಾತೆಲ್ಲ ಇತ್ತು ಎಂಜಿನ ಆಟಿಡ್ ಒಂಜಿ ದಿನ ಕೆಸಡು ಒಂಜಿ ದಿನ ಬಂತದಿಲ್ಲ ನಿಜವಾದ ಕೆಸಡು ನಮ್ಮ ವ್ಯಾಪಾರ ಇತ್ತಿನಲ್ಲ ಒಂಜಿ ದಿನ ಇಪ್ಪುಂಡು ಹತ್ತು ಒಂದು ನಮ್ಮ ಮೂಲ ಕಸಬು ಅಂಚಾದ ನಮ್ಮ ಕೃಷಿನ ಮರಪುಣ ಬೊಡ್ಚಿ ನಮ್ಮ ವೈರತ್ವ ಇಂಚಿನ ಇತ್ತಂದಲ್ಲ ಅಭಿವೃದ್ಧಿಗೆ ಮಾತ್ರ ಉಪಯೋಗ ಆವಡು ಬಂದಿಲ್ಲ ಡಾಕ್ಟರ್ BM ಹೆಗ್ಡೆ ಒಂಜಿ ಪಾತ್ರ ಬಂತಾರೆ ಅನ್ನ ಒಂಜಿ ಹೆಲ್ತ್ ಟಿಪ್ಸ್ ಬರ್ಪುಂಡು ವಾಟ್ಸಪ್ ನಾನು ಏನಕ್ಕೆ ಅಂದೆ ನರಮ್ಮನೆಗೆ ಇಪ್ಪುನ ಮಲ್ಲಸಿಕ್ ಹೈಪರ್ ಟೆನ್ಷನ್ ಬೊಕ್ಕ ಶುಗರ್ ಅದು ನನ್ನ ಬೇತವಲ್ಲ ಹತ್ತಿಗೆ ಕ್ಯಾನ್ಸರ್ ಮತ್ತು ಸೀಕದಿಗೆ ದಯವಂಡ ಐಕಿತ್ತೆ ಮರ್ದುಂಡು 8 ಜನ ಬದುಕಿರೋ ಸೈಪರ ಬೇತ ವಿಚಾರ ಅಂಡ ನರಮನೆಯನ್ನು ತಿನ್ಪುಣ ಬಾರಿ ಮಲ್ಲ ಸೀಕ ಎಂಚಿನ ಅಂದ್ಮಂಡ ಡಾಕ್ಟರ್ನಾಗ್ಲೇ ತಿಕ್ಕಂದನ ಸಿಗೋ ಎಂಚಿನ ಅಂದ್ಮಂಡ ಆಟೋ ಇಮ್ಯೂನ್ ಡಿಸೀಸ್ ಎಂದು ಬಂಡೇರ ಯಾರು ನಮ್ಮನ್ನ ತಿನ್ಪುಡಿ ನಮ್ಮ ನಂಜಿ ಬಸ್ಸರಲ್ಲೇ ಐನು ಬುಡಿ ಅಂದಾಂಡ ನಮ್ಮ ಸಮಾಜ ಅಡ್ಡಾಪುಂಡು ಆ ದಿಷ್ಟು ನಮ್ಮ ಮಾತೆಲ್ಲ ಕೆಲಸ ಮನ್ಬಗ ಬಂದಿಲ್ಲ ಎನ್ನ ದುಮ್ಮದ 2 ವರ್ಷದ ಅವಧಿಡು ಅಧ್ಯಕ್ಷ ಅದು ಉಪ್ಪುನಗ ನಮ್ಮ ಊರದ ಮಾತಾ ಸ್ವಜಾತಿ ಬಾಂಧವರು ಎಡ್ಡೆ ಸಹಕಾರ ಕೊಡ್ತೀರಿ ಅಂಚೆನೆ ಎನ್ನ ಈ ಅವಧಿಡ್ಲ ಎಡ್ಡೆ ಸಹಕಾರ ಕೊರ್ದು ಇನಿತ ಈ ಕೂಡುಕಟ್ಟು ಪೊರ್ಲು ಆಯರೆ ಎನ್ನ ಒಟ್ಟಿಗೆ ಬೇರೆ ಸಹಾಯತ್ತಿನ ಮಾತೆರೆಗಳ ಸೊನ್ನೆ ಸಂದಾದ ಅಂಚೆನೆ ವಲಯದ ಅಧ್ಯಕ್ಷರು ಪದಾಧಿಕಾರಿಗಳಿಗೂ 14 ಗ್ರಾಮದ ಬೈದಿನ ಮಾತಾ ಸಮಾಜ ಬಾಂಧವರಿಗೆ ಬೊಕ್ಕ ಬಂಧು ಮಿತ್ರ ಮಾತಾ ಎನ್ನ ವಂದನೆ ಸಲ್ಲಿಸೋದು ಎನ್ನ ಪಾತ್ರ ಅಂತ ಕಾರ್ಯಕ್ರಮನು ಬಾರಿ ಪೊರ್ಲುಡು ನಿರ್ವಹಣೆ ಮಂದಿನ ಶ್ರೀತಾ ಭಾಗ್ಯರಾಜ್ ಶೆಟ್ಟಿ ದೆಬೆಲಿಗೂ ತುಂಬೇರು ವೇದಿಕೆಗೆ ಬರ್ತದೆ ಗೌರವ ಅಧ್ಯಕ್ಷರೈನ ಜಯಶೀಲ್ ಶ್ರೇಷ್ಠ ನೆನಪಿನ ಕಾಣಿಕೆ ತೆತ್ತು ದುಂಬುಗು ಈ ಕಾರ್ಯಕ್ರಮ ದೀಪ ಪ್ರಜ್ವಲನೆ ಮತ್ತು ಉದ್ಘಾಟನೆ ಮಂಚಿನ ನಮ್ಮ ವಲಯದ ಅಧ್ಯಕ್ಷರು ಜಿತೇಂದ್ರ ಶೆಟ್ಟಿ ಎಲ್ಲ ಪಾಡಿಗೊತ್ತು ಬೇರೆಗೆ ನಮ್ಮ ಸಂಘದ ಪರವಾದ ಧನ್ಯವಾದ ಕೊರೊಂದಲ್ಲೇ ಅಂಚನೆ ನಮ್ಮ ಅಧ್ಯಕ್ಷರು ಗ್ರಾಮದ ಅಧ್ಯಕ್ಷರು ವಿಠಲ್ ಶೆಟ್ಟಿ ಬಸ್ತಿ ಬೇರೆಗಳ ನಮ್ಮ ಬಂಟರ ಸಂಘದ ವತಿಯಿಂದ ಧನ್ಯವಾದಗಳು ಅಂಚನೆ ಮುಖ್ಯ ಅತಿಥಿಯನ್ನ ರಾಜಗೋಪಾಲ್ ರೈ ಸಂಘಟನಾ ಕಾರ್ಯದರ್ಶಿ ಬೇರೆಗಳ ಬಂಟ್ಸ್ ವೆಲ್ಫೇರ್ ಟ್ರಸ್ಟ್ ಬೇರೆಗಳ ನಮ್ಮ ಧನ್ಯವಾದಗಳು.